इनी बारी ಬೇಗ ಬತ್ತ ಆತ ಹಾಯ್ ಬಾರಿ ಬೇಗ ಬದ ಲೈಕ್ ಕೊರು ತುಯ್ಯ ಯಾನ್ ಕಿಶೋರ್ ಅಂದು ಓ ದೇವರ ಕಾತುಕೊಂದು ಕೋಡೆ ರಜೆ ಸಂಡೆ ಆಯ್ತಾ ಅಂಚ ರಜೆ ವಾರ ಕೊಂಚ ರಜೆ ಬುಡ್ಚ ಬೇಲದಕ್ಲೆ ರಜೆ ಉಂಡುಗೆ ನಮ್ಮ ಕೊಂಚ ರಜೆ ಬುಡ್ಚ ಆತ ಮನ್ಪುನ ಒಂಜಿ ಬರ್ತು ಜಯಲತಾ ಗೊಪ್ಪ ಏನು ನಿನ್ನದು ಹಾಯ್ ಕೋಡೆ ಮುಟ್ಟ ಎನ್ನ ಮಿಗ್ದಿ ಎನ್ನೊಟ್ಟಿಗೆ ಇತ್ತಲ್ಲ ಬಿರಿಯಾನಿ ಮಂತೊಂದು ಇನ್ನಿ ಕೊಪ್ಪಡಗೂ ಪೋತಲ್ಲ ಕಾಂಡೆ ಪುದಾಡಿ ಪೋತಲ್ಲ ಅವ್ರ ಬಗುಲೊಂದು ಏನು ನಿನ್ನದು ಹಾಯ್ಗೆ ದಾದ ತುಯಿನ ಯಾನ್ ಇನ್ಸ್ಟರ್ ಕಾರ್ ಗಾಯತ ರೊಲೆಕ್ಸ್ ಒಂದು ಹರಿ ಹರಿಶತ ಮಾಮಿಯತ ಕಾರ್ ಇಂಚೊಂಡಿತ್ತ ಬೇನೆ ದಾದೆ ಜಲ್ತಾ ಜೈದಾನ ಇನ್ಸ್ಟಾಡ್ ಲಾರಿ ಅವ ಕಂಚಿನ ಎಂಗುಲು ಅವಾಯನ ಮಗನು అయితే పర్వాలేదు అందా నడపరాపుండా నడపరపరా जाला तुझे लाइक कर दे लाइक कर लाइक तुझे लाइक कर इज्जी बೊಕ ಇತ್ತೆ ಇಲ್ಲಡೆ ನಾ ಬ್ಯಾಲೆಜ್ಜ ಶೋಭಾ ಹಾಯ್ ಕೊಡ ರಜೆ ಐತರ ಐತರ ರಜೆ ಅವ ನಾನ ಐತರ ಐತರ ರಜೆ ಮಾಡ್ಬಿಡ ದಾದೆ ವಾ ಪಜ್ಜು ದಲ್ಲ ನಲ್ಲವೇನ ಆಲ್ದದ ಪಾಪ್ಕಾರ್ನ್ ಓ ಪಾಪ್ಕಾರ್ನ್ ಕಂದಿದೆ ಟೂಟೆಕ್ಸ್ ಬಾರ್ದೆ ಜರಿತಾ ಲೈಕ್ ಕೊಟ್ಟಿದ್ದೇನೆ ನಾನು ಮಲಗುವುದು ನನಗೆ ಸುಸ್ತಾಗಿದೆ ಜಪ್ಪು ಜತ್ತಾತ್ರು ಮೂಲು ಒಂದು ನಡಪರ ಪೂಜದ ಅಂದ ನಡಪರ ಪೂಜಾ ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ಶೋಭಾ ಶೋಭಾ ಬತ್ತೇರು ಶೋಭಾ ಬತ್ತೇರು ತೂಲೆಗೆ ಒಂಜಿ ದಿನ ಬತ್ತಿಜಿನ ಜನಕುಲು ನೋಟಿಫಿಕೇಶನ್ ಬರ್ಪುನೇ ಕಾದೊಂದು ಪೇರು ಮುದೆಲ್ಲ ಕೊಲ್ಲೇರು ಯಾನಿಚಿನ ಬತ್ತದ ಕಾದೊಂದು ಎಪ್ಪಡು ಏಪ ಬರ್ಪೆ ಕಿಶೋರು ಏಪ ರೊಲೆಕ್ಸ್ ಬರ್ಪುಡು ಏಪ ಶೋಭ ಬರ್ಪಲು ಏಪ ಕವಿತ ಬರ್ಪಲು ಏಪ ಅಚ್ಚು ಬರ್ಪಲು ಕಾತೊಂದೆಪ್ಪೆ ಶೋಭತೆ ಜಯಕ್ಕ ಜಯಕ್ಕ ಎಂಚ ಉಲ್ಲಾರು ಅಲ್ದೆ ಜಯಲತಾ ಕಿಶೋರ್ ಪಂಡದು ಜಯಕ್ಕ ಎಂಚ ಉಲ್ಲಾರ್ಗೆ ಎನ್ನ ಮೆಗ್ದಿ ಕೋಡೆತ್ತಲ್ಲ ಇನಿ ಬೋದ್ ಕೊಪ್ಪಡು ಉಲ್ಲಾರು ಇತ್ತೆ ಬೇಲೆ ರಜೆ ಬೋಡು ಏರಿಗೆ ರಜೆ ಐಕೆ ಒಂಜಿ ಒಂಜಿನ ರಜೆ ಶೋಭಕ್ಕ ಎಂಚೊಲ್ಲರು ಎಂಕುಲು ಫೈನ್ ಪೂಜರ್ಲು ದಾಯನ ಬೇಜೇರು ಬರ್ಪೇರು ಇನಿ ಬರ್ವೇರು ಇನಿ ಸೋಮವಾರ ಅಂತ ಬತ್ತು ಪೋವೇರು ಎಪಿ ಅವೊಂಜಿ ಎಪಿ ಜೆ.ಕೆ രണ്ട് ಜನರಲ್ಲೇ ರಾಕುಲು ಅಗ್ಲೆ ಸಟ್ಟ ಆತ ನಕುಲು ಕಿಶೋರ್ ಎಂಕ್ 2K ಕರಿಂಡವ ಕಂಗ್ರಾಚುಲೇಷನ್ ಪನ್ಪು ಜನ ಸಬ್ 2K ಕರಿಂಡ್ 260 ಅಂಡ್ ಪೂರ ನಿಕಲ್ನ ಪೂರ ಸಪೋರ್ಟುಡು ಅಂಚೆನಿ ಒಂಜಿ ವಾಚ್ ಅವರ್ಲ ಕಂಪ್ಲೀಟ್ ಆಂಡತ ಯಾನ್ ಮಿತ್ತು ಬೂರ್ಯ ಏತು ವಾಚ್ ಅವರ್ ಕಂಪ್ಲೀಟ್ ಆಂಡಲ್ಲ ಕೆಲವರು ಯೂಟ್ಯೂಬ್ ಲೈವ್ ಮನ್ಪುಜೇರು ಅಂಡ ಯಾನ್ ಅಂಚತ್ ಏತ್ ಕಂಪ್ಲೀಟ್ ಆಂಡಲ್ಲ ಎಂಕಿ ಏತೇ ಮಸ್ತ್ ಸಬ್ಸ್ಕ್ರೈಬರ್ ಏತೇ ಬರಡು ಯಾರು ಮಾತ್ರ ಎನ್ನ ಒಂಜಿ ಕೊಡ್ತದ ಲೈವ್ ಮನ್ಪು ನಮ್ಮ ನಿಕಲೊಟ್ಟು ಪಾತೆರ್ನ ಮಾತ್ರ ಮುಡ್ಪುಜಿ ಅವ ಹೆಜ್ಜಿ ತಿಂದದು ಎನ್ನ ಬಿರಿಯಾನಿ ತೂಪುಜಿ ಆಸೆ ಆಪುಡು ತೂಡ್ಚಿ ಈ ತೂಡ್ಚಿ ತೂಟೊಚ್ಚಿನ ತಿನ್ಪ ಕೋಡೆ ಹಾಲು ಮೆಗ್ದಿ ಪಂಡು ಅಂತ ಕೋರಿಕಂತಾನ ಅಲ್ಲಿ ನೀ ಪೋಪಿನತ ಐಕ ಹಾಲು ಪಂಡಲ್ಲಿ ಯಾ ಬಿರಿಯಾನಿ ಮನ್ಪೆ ಇಂಕ ಗೊತ್ತಿಜ್ಜಿ ದಮ್ ಬಿರಿಯಾನಿ ಮಂತಾರೆ ಅಂಚ ಹಾಲು ಪಂಡಲ್ಲಿ ಯಾ ಮನ್ಪೆ ಅಂದು ಅಂಚ ಇಂಕುಲು ಬೊಕ್ಕ ಒಟ್ಟಿಗೆ ಮಂತ ಹಾಲು ದಮ್ ಬಿರಿಯಾನಿ ಮಂತಲು ಯಾನು ಚಿಕನ್ ಗ್ರೇವಿ ಮಂತೆ ಗ್ರೀನ್ ನೈಟ್ ಮಂತೀನಿ ಇಂಚ ಕಾಂಡೆ ಮತ್ತು ಅವಿ ತಿಂದು ಬಿದ್ದಡೆ ಅಲ್ಲಿಗೆ ತಿಲ್ಲಡ ಬೋದು ಕೋರಿಗೆ
ವಾಚ್ ಅವರ್ ಕಂಪ್ಲೀಟ್ ಆಂಡ ಎಂಕೊಂಜಿ ವಾಚ್ ಕೊರ್ಪೆ ಐಟ್ ವಾಚ್ ಉಂಡತ ಎನ್ನ ಕುಡ್ಲ ವಿಡಿಯೋಸ್ ಪಾಡ್ದು ಯೂಟ್ಯೂಬ್ದ ಒಂಜಿ ಸಿಂಬಲ್ ಪಾಡ್ದು ಇಕ ವಾಚ್ ಅಪಗ 2 ಪ್ಲೇಟ್ ತಿನ್ನೆ ಶೋಭಕ್ಕ ಬಿರಿಯಾನಿ ಅಲೆ ಗಿಜ್ಜಿ ತಿನ್ನರೆ ಅಲೆ ತಿನ್ರೆಜ್ಜಿ ಆರೆಲ್ ನಾಯ್ಡು ಹೋಮ್ ಮೇಡ್ ಫುಡ್. ಹಾಯ್ ಸಿಸ್ಟರ್, ಶುಭ ಸಂಜೆ ನಿಮಗೂ ಕೂಡ, ಶುಭ ಸಂಜೆ. ಥ್ಯಾಂಕ್ ಯು. ಹೇಗಿದ್ದೀರಿ ಆರೆಲ್ ನಾಯ್ಡು? ಊಟ ಆಯ್ತಾ ನಿಮ್ಮದು? ಇಲ್ಲ, ಇನ್ನು ಮಾಡಬೇಕಷ್ಟೇ, ಊಟ ಮಾಡಲಿಲ್ಲ. ಎಂಕುಲು ಒಂಜೇರ್ದು 16 ಮುಟ ವೆಜ್ ಯಾದ ಮುಟ ವಿಟಮಿನ್ ಕೂಡ ಕಮ್ಮಿ ಆಗ್ಬೋದು ನಿನ್ನ. ನಾನು ಲೈಕ್ ಮಾಡಿದ್ದೇನೆ. ಥ್ಯಾಂಕ್ ಯು ಆಯ್ತಾ ಆರೆಲ್ ನಾಯ್ಡು, ಥ್ಯಾಂಕ್ ಯು. ಮತ್ತು ಹೇಗಿದ್ದೀರಾ? ಕೋಡೆಗಟ್ಟಿ ತಿಂತೀರಿ ಬಾರದೆ ಅಕ್ಕ ಇಜ್ಜಿ ನಾನು ಹೊರನೇ ತಿಂತೀನಿ, ನಾನು ಜಾಸ್ತಿ ತಿಂಪುಜಿ ಎಂಕ ಅವು ಬಿರಿಯಾನಿ ಇಷ್ಟೇ ಜಂಕ್. ನಾನು ಚೆನ್ನಾಗಿದ್ದೇನೆ, ನೀವು ಚೆನ್ನಾಗಿದ್ದೀರಿ ಸಿಸ್ಟರ್. ಹೌದು ಆರೆಲ್ಲ ಇಡು, ನಾನು ಚೆನ್ನಾಗಿದ್ದೇನೆ ಆಯಿತಾ. ಎಲ್ಲ ನಿಮ್ಮಿಂದಲೆಲ್ಲ, ನನ್ನ ಯೂಟ್ಯೂಬ್ ಫ್ಯಾಮಿಲಿಗಾಗಿ ನಾನು ಬಂದದ್ದು. ಹಾಗೆ ನೀವೆಲ್ಲ ನನ್ನ ಫ್ಯಾಮಿಲಿ ಆಯಿತಾ. ಕಾಂತಾರ ಫಿಲ್ಮ್ ತುಯ್ಯರ ಇಜ್ಜಿ ರೋಲೆಕ್ಸ್ ತೂವೋಡು ಬಂದು ಬಾರಿ ಆಸೆ ಉಂಡು. ಯಾಪ ಗೊತ್ತಿಜ್ಜಿ ಮೀನಿಗೂ ಏನೇನು ತೂವರ ಆಸೆ, ಮೀನಿಗೆ ನೀನಂತವರ ಆಸೆ ಆಗೋದಿನ. ನಿಮ್ಮ ತಾಯಿ ಆರೋಗ್ಯ ಹೇಗಿದೆ ಸಿಸ್ಟರ್? ಆರೆಲ್ ನಾಯ್ಡು, ನನ್ನ ತಾಯಿ ಈಗ ಪರವಾಗಿಲ್ಲ, ಆದರೂ ನಾನು ನೆಕ್ಸ್ಟ್ ಬುಧವಾರ ಅಡ್ಮಿಟ್ ಮಾಡಬೇಕಂತೆ. ಸ್ವಲ್ಪ ಇನ್ನೂ ಎಂಥದ ಒಂದು ಸ್ವಲ್ಪ ಆಪ್ರೇಷನ್ ಉಂಟಂತೆ, ಡಾಕ್ಟ್ರ್ ಹೇಳಿದರು. ಅದಕ್ಕೆ ಬುಧವಾರ ಬರಲಿಕ್ಕೆ ಹೇಳಿದ್ದಾರೆ. ನಾನು ನೋಡಬೇಕು, ಆದರೆ ಹೋಗ್ತೇನೆ, ಇಲ್ಲಾದರೆ ಹೋಗುವುದಿಲ್ಲ. ಕಾಲ್ ಮಾಡಿ ಹೇಳ್ತೇನೆ, ಈ ಬುಧವಾರ ಎಲ್ಲ ನೆಕ್ಸ್ಟ್ ಬುಧವಾರ ಬರ್ಬೋದಾ ಅಂತ ಕೇಳ್ತೇನೆ. ಡ್ರೆಸ್ಸಿಂಗ್ ಎಲ್ಲ ಮಾಡ್ತಾ ಇರ್ತೇನೆ. ಈಗ ಸ್ವಲ್ಪ ಇನ್ಫೆಕ್ಷನ್ ಥರ ಆಗಿದೆ, ಹಾಗೆ ಇನ್ನು ನೋಡಬೇಕು. ಇನ್ನೆಲ್ಲದಕ್ಕೂ ದೇವರಿದ್ದಾರೆ, ಅವರ ಮೇಲೆ ಭಾರ ಹಾಕಿ ಬಿಡುದು ಅಷ್ಟೇ. ಏನು ಮಾಡಲಿಕ್ಕೆ ಆಗ್ತದಲ್ಲ. ಥಿಯೇಟರ್ ಹೌಸ್ಫುಲ್ ಇತ್ತು, ನಂದು ಟಿಕೆಟ್ ತಿಕ್ಕುಜಿ ಆನ್ಲೈನ್ ಇಲ್ಲ. ಆರೆಲ್ ಹೌದು ಆರೆಲ್, ಎಂತ ಮಾಡೋದು ಹೇಳಿ, ತುಂಬ ಪ್ರಾಬ್ಲಮ್ ಉಂಟು. ಆದರೂ ಕೂಡ ನಂದು ಹೇಳ್ತಾರಲ್ಲ, ಇರೋದು ಹೀಗೆ ಅಂತ. ಇರೋ ಅಡ್ಮಿಟ್ ಉಂಟು ನಂದು ಶೋಭಾ ಬುಧವಾರ. ನಾವು ಒಂಥರ ಇಂಚಾತು ನೀವೇಜಿ ಅಮ್ಮ ಇಂಚು ಇಲ್ಲೇರು, ಆ ಅಮ್ಮ ಹೊಟ್ಟೆ ಒಂಚೂರು ಹುಷಾರಿಲ್ಲೇರು ಆಂಡದ ಅದು ಗೊತ್ತು. ನೀ ಕೂಡ ಅಡ್ಮಿಟ್ ಆಗೋಡು ಬುಧವಾರ ಕೂಡ ಅಡ್ಮಿಟ್ ಆಗೋದು. ಆಪ್ರೇಷನ್ ಉಂಡು ಒಂಜಿ ವಾರ ಕೂಡ ಕೂಡ ಅವಳೊಂಜಿ 10 ದಿನ ಕುಲ್ಲೋಡು ಹಾಕೊಂಡು ಅಂಚ. ಆರೆಲ್ ಹಾಯ್ ಪನ್ನೊಂದುಲ್ಲೆ ಸೂಪರ್, ಥ್ಯಾಂಕ್ ಯು ಆರೆಲ್. ಕೂಡ ಪೋಡಿ ಬುಧವಾರ ಪೋಂಡ ಬಕ್ಕನ ಒಂಜಿ 10 ದಿನ ಅವಳಿ ಪೋಡು. ಐಕ್ಯಾನ್ ಈ ಬುಧವಾರ ಪೋಪುಜಿ, ನೆಕ್ಸ್ಟ್ ಬುಧವಾರ ಪೋಪ ಬಂದದ್ದು ಕುಲ್ದ. ಸೂಪರ್ ನೈಸ್. ಹಲೋ ಪನ್ನೊಂದುಲ್ಲೆ ಹೇಳಿ ಆರೆಲ್, ಸೂಪರ್ ಸಪೋರ್ಟ್, ಥ್ಯಾಂಕ್ ಯು ಆರೆಲ್. ರುದ್ರೇಶ್ ಊಟ ಆಯ್ತಾ ರೀ? ಇಲ್ಲ ರೀ, ಇನ್ನೂ ಆಗ್ಬೇಕು ರೀ. ನಿಮ್ದು ಆಯ್ತಾ ಊಟ ರುದ್ರೇಶ್ ಅವರೇ? ಸೂಪರ್ ಲವ್, ಥ್ಯಾಂಕ್ ಯು. ನಿಮ್ದು ಆಯ್ತಾ? ಎಲ್ಲರದು ಆಯ್ತಾ? ಅಮೇಝಿಂಗ್. ವಿಡಿಯೋ ನೋಡಿದ್ರ ನಂದು? ತುಂಬ ಜನ ಕಮೆಂಟ್ ಬಂತಾಯ್ತಾ? ಥ್ಯಾಂಕ್ ಯು ಶೋಭಾ. ದಾನೆ ಮಾತೆಲ್ಲ ನೋಟಿಫಿಕೇಶನ್ ಪೋಪುಜಾ ಜಸ್ಟ್ ಆಯಿತು. ಹೌದಾ, ನಂದು ಕೂಡ ಇನ್ನೂ ಆಗಲಿಲ್ಲ. ಆಯ್ತು ಅಂತ ಹೇಳ್ತಿದ್ದೇನೆ, ಇಲ್ಲ ಆಗಲಿಲ್ಲ, ಇನ್ನು ನೋಡಬೇಕು ಮತ್ತೆ. ನಂದು ಊಟ ಇನ್ನೂ ಮಾಡಿಲ್ಲ, ಮಾಡಬೇಕು ಸಿಸ್ಟರ್. ಹೌದಾ, ಅಲ್ಲೇನು ಲೇಟು? 8 ಗಂಟೆ ಆಯ್ತಲ್ವ, 8:15 ಆಯಿತು. ನಾನು ಇಲ್ಲ, ನಾನು ಮಾಡಿದ್ದೆ, ಇಲ್ಲಾದರೆ ಇಲ್ಲ. ಹಾಗೆ ನಾನು ಏನಾದರೂ ಸಾಯಂಕಾಲ ಸ್ವಲ್ಪ ತಿಂದರೆ ಮತ್ತೆ ನಾನು ಮಾಡೋದಿಲ್ಲ, ಬೇಡ ಅಂತೇಳಿ. ಶೋಭಾ ಉಂಡನಾ? ದಾನೆ ರೋಲೆಕ್ಸ್ ಪೋಯಿನಾ? ಕಿಶೋರು ದಾನೆ ಪೋಯಿನಾ? ರುದ್ರೇಶ್ ಓಕೆ ಗುಡ್ ನೈಟ್. ಲೈಕ್ ಕೊಟ್ರೆ ರುದ್ರೇಶ್ ಅವರೇ? ಏನು ಅಡಿಗೆ ಸಿಸ್ಟರ್? ನಮಗೆ ಟೊಮೆಟೊ ಸಾರು ಮತ್ತು ಮೆಂತೆ ಸೊಪ್ಪು ಇದೆಯಲ್ಲ, ಅದರ ಪಲ್ಯ, ಅದು ಅಮ್ಮನಿಗೆ ಅಷ್ಟೇ. ಇನ್ನೂ ನೋಡಬೇಕು, ಮೊಟ್ಟೆ ಉಂಟು. ನಾನು ಇನ್ನೂ ಡ್ಯೂಟಿ ಮೇಲೆ ಇದ್ದೀನಿ ಸಿಸ್ಟರ್. ಹೌದಾ, ಇನ್ನೂ ಕೂಡ ಡ್ಯೂಟಿಯಲ್ಲಿದ್ದೀರಾ? ಎಷ್ಟು ಗಂಟೆಗೆ ಮನೆಗೆ ಹೋಗ್ಲಿಕ್ಕೆ ನಿಮಗೆ? ಎಂತ ಸೆಕೆ ಮಾರ ನನಗೆ.
ತುಂಬ ಸೆಕೆ ಶೋಭಾ ಒಂದ ಆಂಡ ಶೋಭಾ ಸೆಕೆ ಇಜ್ಜೆಯ ಒಂಜಿ ಒಂಜಿ ಗಾಲಿ ಇಜ್ಜೆ ಶೋಭಾ ಸೆಕೆ ದೂಲಾಗ್ಯದ ಓ ಹಿಂಗೆ ಪ್ಯಾಂದಾಡು ಕುಲ್ದು ಸಾಕಾದ ಗೊತ್ತು ಆಂಡಲ್ಲ ನಾಟು ಜಿಂಕ್ ಬಿಗ್ ಬಾಸ್ ಯಾರಾ ಕೋಡೆ ರಕ್ಷಿತ ಎಂಟ್ರಿ ಮುರಾಣಿ ಕೋಡೆ ಒಂತ ಜನರಿನ ಕೆಲವರು ತರಾಟೆ ತೆತ್ತೊಂದಳು ಇನಿ ಎಡ್ಡುಂಡು ಎಂಗಲ ವನಿತ ಬೈಜಲ್ ದಾನೆ ಅಚ್ಚು ಬೈಜಲ್ ಓ ಕವಿತಾ ಕವಿತಲ್ ನೆಪ್ಪು ಓಲೇರು ಮಾತಾ ಬೆಲೆ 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 ಹೌದಾದನ ಬರ್ಪುಡಿಯ ಶೋಭಾ ಹೌದಾದನ ಎಂಚಿನ ಕಾಂಟ್ಯಾಕ್ಟ್ ಮಾಡ್ಬೇರನ ಅಲ್ಲ 10 ಗಂಟೆಗೆ ಮನೆಗೆ ಹೋಗ್ತೀನಿ ಸಿಸ್ಟರ್ ಹೌದಾ ಓಕೆ ಓಕೆ ಯಾರು ಮೋಲ್ ಯೋಗೀಶನ ಕೈ ಪತ್ತ ಮತ್ತಿನತ ವನಿತಾ ಕೇರ್ ಕೊರ್ನಿಯಾ ಯೋಗೀಶ ಕೊರ್ನಾ ಎಂಕ್ಲೆಗಿಸಕ್ಕೆ ಜಾಸ್ತಿ ಬಾದ ಅವರ ಎಂಕ ಅಪ್ಪುಜಿ ಶೋಭಾ ಎಂಕ್ಲರ ಒಂದಿಜ್ಜಿ ಸತ್ಯ ಮುಗು ನೀರಿತ್ತ ಅತ್ತಿಯ ವನಿತಾ ಗುಂಡದ ಶೋಭಾ ವನಿತಾಗ ಯೋಗೀಶ ಕೈ ಕೊರ್ದು ಪೈನಿ ಅಲ್ಲ ತುಲ ಕೈ ಪತ್ತ ಬೈದೀನಿ ನಂದು ವಿಡಿಯೋ ನೋಡಿ ಸಪೋರ್ಟ್ ಮತ್ತೆ ಎಲ್ಲರಿಗೂ ಹೇಳಿ ಸಿಸ್ಟರ್ ಆರೆಲ್ಲ ಇಡು ನನಗೆ ಒಂದು ನೀವು ಕಮೆಂಟ್ ಮಾಡಿ ಆಯಿತಾ ಯಾವುದಾದ್ರೂ ಶಾರ್ಟ್ಸ್ ಆಗಲಿ ಪರವಾಗಿಲ್ಲ ವೀಡಿಯೋಕ್ಕಾಗಲಿ ಒಂದು ಕಮೆಂಟ್ ಮಾಡಿ ಯಾವುದಾದ್ರೂ ನಾನು ನಿಮ್ಮ ಚಾನಲ್ ನೋಡ್ತೇನೆ ಹಾಗೂ ಸಪೋರ್ಟ್ ಕೂಡ ಮಾಡ್ತೇನೆ ಹಾಗೂ ನಾನು ಶೋಭಾ ವನಿತಾ ಇವರಿಗೆಲ್ಲ ಹೇಳ್ತೇನೆ ನನ್ನ ಚಾನಲ್ ಆರೆಲ್ ನಾಯ್ಡು ಇದ್ದಾರೆ ಅವರಿಗೆ ಸಪೋರ್ಟ್ ಮಾಡಿ ಆಯಿತಾ ಎಲ್ಲರೂ ಸಪೋರ್ಟ್ ಮಾಡಿ ಲೈಕ್ ಮಾಡಿ ಕಮೆಂಟ್ ಹಾಕಿ ಆಯ್ತಾ ಅವರಿಗೆ ವನಿತಕ್ಕ ಎಂಕು ಕೊರ್ತೆಗೆ ದಾದೇನು ನಿಕ್ಕೆ ನಾವು ವನಿತಕ್ಕ ಇಂದ್ರಮ್ಮ ಲೈವ್ ಬೈದಾರ ಮಾರ್ನಿಂಗ್ ಇಂದೇರು ಪ್ರಭಾ BVR ಎಂಚ ಉಲ್ಲೇರು ಸೌಖ್ಯ ಏನೆಂದು ಗೊತ್ತಾಯಜಿ ಎಂಗು ಸೌಖ್ಯ ಮಸ್ತ್ ಸೌಖ್ಯ ಅಜ್ಜಿ ಫುಲ್ಲು ಅಜ್ಜಿ ಫುಲ್ಲಿ ಓಡಿಪೋಯಿನಿ ಓಡಿಪೋಯಿನಿ ಅಜ್ಜಿ ಬುಲ್ಲಿ ಓಲೇರು ಯಾನು ಉಡುಪಿ ಓ ಅಂದ ಉಡುಪಿಯಾ ಏರುಂದು ಪ್ರಭಾ BVR ಬಂಡ ಹೆಂಗ್ ಸಡನ್ ಅತು ನಗ BVR ಬಂಡ ಓಲ ನಾನು ಬ್ರಹ್ಮಾವರ ಓಕೆ ಗೊತ್ತಾಯ್ಜಿ ಪ್ರಭಾ ಬ್ರಹ್ಮಾವರದಾಗಲ ಏನ್ ಸುರತ್ಕಲ್ದಲ್ಲಿ ಸುರತ್ಕಲ್ ದಾದೆ ತೆಲ್ಪುನಿಯಾ ಬುಲಿಪುನಿಯಾ ಅರ್ಥ ಆಯ್ಜಿ ಕುಸಿಟು ಇರುವಲ್ಪ ಯಾನು ಸುರತ್ಕಲ್ ಯಾನು ಏರ್ನ ಲೈವಿಗೂ ಪೋಪುಜಿ ಒಂದು ಒಂಜಿ ಲೈವ್ ತೂಲ ಶೋಭಾ ವನಿತನ್ ತೂದು ಕಲ್ಪ ಅಲ್ಲಿ ಏರ್ನ ಲೈವ್ ಪೋಪುಜಲ್ಲಿ ಎನ್ನ ಲೈವ್ ಎನ್ನ ಮುರ್ದು ಪೋಪನೇ ಇಜ್ಜಾರು ಇನ್ನ ಊರು ಅಲ್ಪ ಎನ್ನ ಸುರತ್ಕಲ್ ಅಂಚಂಡ ಅವ ಬೇತೆ ವನಿತಾ ಬರ್ಪುಜಲ್ಯ ಅಲ್ಲಿ ಎನ್ನ ಲೈವ್ ಉಂಡ ಬೇತೆ ಏರೆಲ್ಲ ಪೋಪುಜಲ ಅಲ್ಲಿಗೆ ಅಗತ್ಯ ನಿಜ ಅದ ವನಿತಾ ಪೋಪುನ ದಯ ಬೋಡು ಪೂರ ಲೈವ್ ಉಂಡು ಒಂಜೆ ಪುನತ್ ಖಾಲಿ ಪಾತೇರು ನಾತೇತ ವನಿತಾ ಈರು ಮಡಿವಾಲ್ಸ್ ದಯಗಿ ಕೇಳಿ ಓಕೆ ಸಿಸ್ಟರ್ ನಾನು ಕಮೆಂಟ್ ಮಾಡ್ತೀನಿ ಆಯ್ತಾ ಆರ್ಎಲ್ ಕಮೆಂಟ್ ಮಾಡಿ ಆಯ್ತಾ ನಾನು ನಿಮಗೆ ಸಪೋರ್ಟ್ ಮಾಡ್ತೀನಿ ನಿಮಗೆ ಆರ್ಎಲ್ಗೆ ಪೂರ ಸಪೋರ್ಟ್ ಮನ್ಪ್ಲೆ ಕನೆಕ್ಟ್ ಆಗಲಿ RL ಚಾನಲ್ ಯಾರೆಲ್ಲ ನೋಡಲಿಲ್ಲ ಹೋಗಿ RL ಚಾನಲ್ಗೆ ನೋಡಿ ಬನ್ನಿ ಸರಿ ಸಿಸ್ಟರ್ ಓಕೆ ಓ ಹಾಂ ಪೋಪುಜಿ ಅತ್ತ ಹೌದಾ ಅದೇ ಹೌದಾ ಏಕೇನಿ ಮಡಿವಾಳ ಬಂಡದ್ದು ದಾಯಿ ಗುರ್ತುಂಡೆ ದಾದೆ ಸಪೋರ್ಟ್ ಮಲ್ಪುನ ಸಪೋರ್ಟ್ ಬಂಡ ಇತ್ತ ಯಾರು RL ಬತ್ತಿರತ್ತೆ ಅನ್ನ ಚಾನಲ್ ಪೋಪಿನಿ ಯಾರೇ ಸಬ್ ಮನ್ಪುನು ಬಕ್ಕ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುನು ಅಂಚ ಕಮೆಂಟ್ ಮನ್ಪುನು ಇತ್ತ ಎನ್ನ ಲೈವ್ ಬರ್ತಾರತ್ತೆ ಎನ್ನ ಚಾನಲ್ ಬರ್ತಾರಾ ಸಬ್ಸ್ಕ್ರೈಬ್ ಅಂತಾರ ಲೈಕ್ ಕೊರಿಯಾರ ಕಮೆಂಟ್ ಮಾಡ್ತಾರ ಓಕೆ ಅಂಚ ಬನ್ನಿನಿ
ದಾದೇ ಸಪೋರ್ಟ್ ಯಾಲ್ನ ಪೋಪುಜಿ ಇಂದ್ರ ಮನೆಕ್ ಇನ್ನ ದುಂಬೇ ಹೊರರ ತೂಪೆದೆ ಅಂಚ ಜಸ್ಟ್ ಹಾಯ್ ಮಲ್ಪೇರಿ ಅಂದ. ಓಕೆ ಓಕೆ ಫಾಲೋ ಮಲ್ಪ್ಲೆ ಫಾಲೋ ಮಲ್ಪ್ಲೆ ಅವು ಇನ್ಸ್ಟಾಡ್ ನೆಕ್ಕತ್ತು ನೆಕ್ಕಲ್ ಅಂಚನೆ ಮಲ್ಪಿನ ಗೊತ್ತಜ್ಜಿ ಓದಿ ಶೋಭಯಾನು ಯಾಲ್ನ ಪೋಪುಜಿ ಇಂದ್ರ ಮನೆಕ್ ಇದು ದುಂಬೇ ಹೊರ ತೂಪೆ ಅಂಚ ಜಸ್ಟ್ ಹಾಯ್ ಮಲ್ಪೇರಿಗ್ ಆತೈತಾ ಭಲೆ ಒನಸ್ ಮಲ್ಪುಗ ಮನ್ಪು ಮನ್ಪು ಸ್ಕಿಪ್ ಎಂಚಿನ ಸ್ಕಿಪ್ ಆತ ಅಜ್ಜಿ ಮಂಡ ನಿನ್ನ ಎಗ್ ತೋಚಿದಿರಿ ಅಜ್ಜಿ ಬೈದಿನಿ ಅಜ್ಜಿ ಗೊತ್ತಂಡೆ ಪ್ರಭಾ ಫಾಲೋ ಕೊರ್ಲೆ ಎಂದಾರೆ ಪಾಪ ಇದೊಂದು ಚಾನೆಲ್ ಬರ್ಪೇರು ಅಕ್ಲೆ ಸಪೋರ್ಟ್ ತಿಕ್ಕೊಂಡು ಬಂಡದ್ದು ಲೈವ್ ಬರ್ಬೇಕು ಯಾಲ ಒಂಜಿ ಲೈವ್ ಪೋಪೆ ಗೊತ್ತಂಡೆ ಐಟೊಂಜಿ 10 ಜನ ಇತ್ತಿನ 3 ಜನ ಅಂಡಲ್ಲ ಹೆಂಗೆ ಕನೆಕ್ಟ್ ಆಪೇರು ಅಂಚ ರೋಲೆಕ್ಸ್ ಹಾಯ್ ಪನ್ನೊಂದುಲೆ ಅಂಚ ಅವನ್ ಜಾಸ್ತಿ ಗೊತ್ತಂಡೆ ಎಂಜಿ ಬತ್ತನ ಆ ಎಣ್ಣೆಗೆ ಎಂಜಿ ಆ ಟೈಮ್ ಮುಡಿ ಅನ್ಪೋಯಡ ಏರಾಡ್ಲ ಎಂಡಕ್ಕೆ ಎಂದು ಸಬ್ಸ್ಕ್ರೈಬ್ ಆಪೇರು ಯಾನಿರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆಪೆ ಈರ್ಲ ಎನ್ನ ಚಾನಲ್ ಕನೆಕ್ಟ್ ಆಲೆ ಎಂಕುಲು ಅಂಚ ಎಂಕುಲು ಒರಿ ಹೋಗಿ ಬಿರಿಯಾನಿ ಉಂಡ ಖಾಲಿ ಬಿಸಲ್ಲ ಬನಲ್ಲ ಅದೇ ಅವಳ ತೊಂದರ್ಲ ದೆಕ್ಕ ಪಾಡಿಯ ಕಮ್ಮೆನ ಸಂತ ಇಜ್ಜಿ ಹಣ ಸಾಬೂನ್ ಪಾರ್ದು ಲಿಕ್ವಿಡ್ ಪಾರ್ದು ದಿಕ್ಕೆ ಬಲೆ ವನ್ನಸ್ ಮನ್ಪು ರೋಲೆಕ್ಸ್ ಹರಿ ಆತ ಶೋಭದಾದ ಕಜಿಪು ಅಲ್ಲೇ ತರಕಾರಿಗೆ ಕೇನರ್ಚಿಗೆ ಅಲ್ಲೆನ್ನ ವೀಡಿಯೋ ತೂಪು ಜಲಿಗೆ ಕೊಡೆ ಬಿರಿಯಾನಿಲ್ಲ ಗ್ರೇವಿಲ ಮಂದಾತ ಐಕೆ ಆ ನೀರಿನ ವೀಡಿಯೋ ತೂಪು ಜಂಗು ಬೊರ್ಚಿಗೆ ತೂರ್ಚಿ ಪಡು ಏನ್ ತರಕಾರಿ ತಿನ್ನಲ್ಲ ಊಲಾಪು ನಮ್ಮ ಕಾರಣ ತರಕಾರಿ ಕಮ್ಮಿ ಎಸ್ ಹೌದಾ ನೀ ರೋಲೆಕ್ಸ್ ಬರ್ತೀನಿ ಸೋಯಾಬೀನ್ ಫ್ರೈ ಮನ್ಪು ಶೋಭಾ ಸೋಯಾಬೀನ್ ಉಂಡತ ಕಬಾಬ್ ಲಕ ಮಂತದು ಎಣ್ಣೆಡೆ ಬಿಡು ನೀಕು ಕೋರಿದ ಆಲ ಬರ್ಚಿ ಅವು ಯಾವು ಎಸ್ ಕಜ್ ಮೆಲ್ಲದಿಲ್ಲ ಬೇ ಕಾಪಿರೇಟ್ ಬಿಡು ಕಾಪಿರೇಟ್ ದಾನೆ ಕವಿತೆ ಬೈಜಲ್ದು ಶೋಭಾ ಅಂಚು ಕೇನಲ್ಲ ಅಚ್ಚು ಲೆಪ್ಪುಗೆ ಏರ್ಲೆಜ್ಜೇರು ಒಂದು 6 ಪಣ್ಲಕ್ಕ ಅಂಡು ನಮ್ಮ ಕವಿ ವೈಜಾಲ್ ಏರ್ ಪಲ್ಲಕ್ಕ ಅಂತ ಗೊತ್ತಿಲ್ಲ ನಮ್ಮ ಅನ್ನ ಬರ್ತದ ಏರ್ಲೆಜ್ ಒರಿ ಇಲೆಜ್ ಗುಡ್ ನೈಟ್ ದಾಲೆಜ್ ಇನ್ನ ಗೇಮ್ ದ ಪುದರ್ ಅಂದ ಓ ಗೇಮ್ ಫ್ರೀ ಫೈರಾ ಎನ್ನ ಜನ್ಮಡ್ ಫಸ್ಟ್ ಟೈಮ್ ಈ ದಿನ ವೆಜ್ ನಾನ್ ವೆಜ್ ಬುಡಿನಿ ದೇವರೆಡ್ಡೆ ಮನ್ಪೇರು ನೀಕು ಈ ಸರ್ತಿ ಫಸ್ಟ್ ಪ್ರೈಸ್ ನಿಕ್ಕಿ ಗೊತ್ತಿದೆ ಅಂದ್ರೆ ಈ ಸರ್ತಿ ದೇವರ ಫಸ್ಟ್ ಪ್ರೈಸ್ ನಿಕ್ಕಿ ಇನಿ ಬೇಜಾರ ತೇರಿಗು ಅಂದ್ಯ ಬೋರಿಯ ಇಂಕ್ ಕೋಡಲೆ ಬಂತ ಐಕ್ಯಲ್ಲ ಇವತ್ತಿಗೆಲ್ಲ ಪಾತೇನು ಕಾಂಡ್ರೆ ದಿಂಚಿ ಬೋರ್ ಆತು ನಿಂಕ್ ಯಾನ್ ಅಮ್ಮನ ಆಸ್ಪತ್ರೆಯಲ್ಲಿ ಎತ್ತಬೋದು ಬತ್ತದ ಗಾಡಿಗೆ ಬರಾದಿತ್ತು ನಾ ಆಸ್ಪತ್ರೆ ಎತ್ತಬೋದು ಅಮ್ಮ ಬ್ಯಾಂಡೇಜ್ ಪಾರ್ದು ಜೆತ್ತೀನಿ ಅನ್ಬೇಕ ಅಂಚಿ ಬೋದು ಆರು ಮಂಗಳ ಅನ್ನದ ಬರ್ತೀನಿ ಲಾಸ್ಟಿಗೆ ಬರ್ತೀನಿ ಅಚ್ಚು ಅಂದು ಮಂಗಳ ಬರ್ತೀನಿ ವನಿತಕ್ಕ ಎಂಚ ಉಳ್ಳಾರು ಫುಟ್ಬಾಲ್ ದಪ್ಪದ ರೋಲೆಕ್ಸಾ ಎಂಚ ಫೈನ್ಗೆ ಯಾರು ಮುಗುರು ಚಿನ್ನತ್ತು ಮಾಡಿದೆ ಕೂತು ಆಯ್ತಾಯ್ತ ಬಾಲ ಅನ್ನೊಟ್ಟಿಗೂ ಗೊಬ್ಬೊಂದು ಪುರ ಅವಾಗಂತ ಖುಷಿಯ ಒಂದಿತ್ತು ಎನ್ನೊಟ್ಟಿಗೆ ಐತಿ ರೀಲ್ಸ್ ಮಾಡೋಣ ಒನಸಾಂಡ ವನಿತಕ್ಕ ಒನಸಾಂಡ ರಿಲ್ಯಾಕ್ಸ್ ಕೇನಿ ಏನತ್ತು ತರಕಾರಿ ಕೋಡ ಪುಳಿ ಮುಂಚೆತ ಯಾನ್ ಬೈಜ್ ಪುಳಿ ಮುಂಚೆ ಕೇನರಿ ಯಾನ್ ಬೈಜ್ ಆತ
9:30 ಬಿಗ್ ಬಾಸ್ ಉಂಡು. ಅಂದಿ ಐಕಿತ್ತೆ ಬರ್ತೀನಿ 9:30 ಅನ್ಗ ಜನ ಪೂಜೆ ಓಪನಿಂಗ್. ನಾವು ಬಡವರ ಮಕ್ಕಳು ಅಕ್ಕ. ಹೌದಾ, ನೀವು ಬಡವರ ಮಕ್ಕಳ, ದೇವರ ಮಕ್ಕಳ ಅಂತ ಹೇಳಿ ಲೈಕ್. ಥ್ಯಾಂಕ್ ಯು. ಹಾಯ್. ಅಲ್ಲೇ ಮೂಲ ಬಡವರ ಮಕ್ಕಳು ಬರ್ತೀರು ನನ ಮಲ್ಪಡು ಅಂದ ಅತ್ತೆ ತುಲ ಶೋಭ ಬಡವರ ಮಕ್ಕಳು ಬರ್ತೀರು ಮಾತೆಲ್ಲ ಹಾಯ್ ಬನ್ನೆ ಶೋಕುಂಡ ತಪ್ಪುದಾರ. ಹೌದಾ ದಂಜ, ಬಡವರ ಮಕ್ಕಳು ನಾವೆಲ್ಲರೂ ಕೂಡ ಹಾಗೇನೆ, ಬಡವರ ಮಕ್ಕಳು, ಹಾಗೆ ದೇವರ ಮಕ್ಕಳು ಅಕ್ಕ ಹೇಳಿ. ಶೋಭಾ ಪೊಯ್ನಾ ಹೇಳಿ ಹೇಳಿ, ಕನ್ನಡನ ತುಳುವಾ ಅಕ್ಕ? ಹೇಳಿ, ನಾನೇ ಹೇಳಿ ಹೇಳಿ. എനിക്ക് ബിരിയാണി തിനിയരെ ആപ്പുജി എത്തിയ മമ്മി ഇതായക ആപ്പുജി ಹೌದಾನೆ ತಿಂದ್ರೆ ಆಪುಜಿ ತಿನ್ನು ದಾಲ ಆಪುಜಿ ಈ ತಿನಿಯ ಏರ್ ದಾದ ಬಂದ್ಬಿಡ್ತುಕ. ನಾವು ಸಹ ಬಡವರ, ನಾವು ಸಹ ಬಡವರೇ, ದಾನ ಮಾಡಿ. ಶೋಭಾ ಬಡವೇದಿಗೆ ಅಲ್ಲೇ ದಾನ ಮಾಡ್ಬೋಡಿಗೆ. ನೀವು ಮಾತ್ರ ಶ್ರೀಮಂತರ ಮಕ್ಕಳಕ್ಕ. ಯಾಕೆ ಹಾಗೆ ಹೇಳಿದ್ರಿ? ನಾವು ಕೂಡ ಬಡವರ ಮಕ್ಕಳೇ, ನಮಗೆ ಶ್ರೀಮಂತಿಗೆ ಇಲ್ಲ ಆಯ್ತಾ, ಅದು ಸುಳ್ಳು, ಎಲ್ಲ ಒಂದೇ. ನಾನು ಬಿಗ್ ಬಾಸ್ ತೂಪುನಿ ತೂವಚ್ಚಿ ತೂಪುಜಿ ತೂಲ ಅಡ್ಡ ಪುಣ್ಯ ರಕ್ಷಿತನ. ನೀವು ಬಡವರ ಮಕ್ಕಳು. ಯಾಕೆ ನೀವು ಬಡವರ, ನಾ ಶ್ರೀಮಂತರ ಮಕ್ಕಳು ಹೇಗೆ ಹೇಳಿದ್ರಿ? ಹೇಗೆ ಹೇಳಿದ್ರಿ ನೀವು? ಚಾನಲ್ ಇದೆಯಾ ನಿಮಗೆ? ಚಾನಲ್ ಉಂಟಾ? ಇದು ಲಕ್ಷ್ಮಿದಲ್ವಾ ಫೋಟೋ? ನಿಮಗೆ ಚಾನಲ್ ಉಂಟಾ? ಕವಿತಾ ಲೆಪ್ಪಿಯಾ ನಾನ ಬರ್ಪುಜ ಲಾಸ್ಟ್ ಮಂಗಳ ಆಯ್ಬೇಕನೆ ಬರ್ಪಲ್ ಅಲ್ಲ ಇಲ್ಲ ಜೀವನ ಪೋಂಡ್ ಲೆಪ್ಪೊಡಲೇನು ಅవి ಇನ್ನ ಮರ್ಮಯನ ಅಂದ್ಯ ರೊಲೆಕ್ಸ್ ಇತ್ತೀಚೆ ಕಾರ್ಗೆ ಆಕ್ಸಿಡೆಂಟ್ ಆತನು, ಕಾರು ಬ್ಯಾನೆ ಇತ್ತೆ ಎಡ್ಡೆ ಉಂಡು ಬಿಗ್ ಬಾಸ್ ಅಂದು ಅಲ್ಲಿ ಪಾತೇರ್ನಾಗನೆ ಕಾಮಿಡಿ ಆಪುಂಡು ಕರ ನೇರೆ ಆಪುಜಿ ಲಿಪ್ಸ್ಟಿಕ್ ಪಾಡ್ದಿಂದ ಅಂದ ಯಾನ ಲಿಪ್ ಬಾಮ್. ರಂಗನಾಥ ಊಟ, ರಂಗನಾಥ ಊಟ ತಾಯಿ, ಊಟ ಆಗಲಿಲ್ಲ, ಇನ್ನು ಆಗ್ಬೇಕಷ್ಟೇ ಊಟ ತಾಯಿ, ಇನ್ನು ಆಗಬೇಕು. ಅಲ್ಲೇ ಟಿವಿಗೂ ರಂಗನಾಥ ಬರ್ತೀರಿ, ಟಿವಿ ರಂಗನಾಥ ಅಂದು ರಂಗನಾಥ ಮಾಯಿ ಒಂದು ಲೈಕ್ ಕೊಡಿ ಆಯ್ತಾ ರಂಗನಾಥ ನೀವು. ಯಾನು ಲಿಪ್ ಬಾಮ್ ಪಾಡ್ದಿನಿಯಾ ಅವ್ನು ಡ್ರೈ ಆಪುಂಡತಾ ಐಕೆ ಲಿಪ್ ಬಾಮ್ ಉಂಡೋ ಪಾಡ್ತೀನಿ. ಬಡವರು ದೇವರ ಮಕ್ಕಳು. പൊല്ലികേനാ കാറുക്ക് പൊല്ലിക പാതേരാ സ്റ്റിച്ചുണ്ടാ ಅಂದ್ ಕಾರು ತುಯ್ಯಾನ್ ನನ್ನ ವೀಲ್ ಚೇರಾ ನಡಪರ ಪೂಜ ಪಕ್ಕ ಈರುಳ್ಳಿ ಇಲ್ಲಾಡು ಬಟ್ ಇವರು ರಂಗನಾಥ ನೀವು ಒಂದು ಲೈಕ್ ಕೊಟ್ಟಿಲ್ಲಲ್ಲ ನನಗೆ, ಲೈಕ್ ಕೊಡಿ ಆಯ್ತಾ. ಹಾಗೆ ಹೋಗ್ಬೇಡಿ. ಮರ್ಮಾಯಿಗೂ ದಾದಾಂಡು ಮರ್ಮಾಯಿಗೂ ಆಕ್ಸಿಡೆಂಟ್ ಆತನು, ಕಾರು ಬ್ಯಾನ್ ಆತನು. ಬಿಗ್ ಬಾಸ್ನಲ್ಲಿ ಏನು ಸಂದೇಶ ಉಂಟು ಯಾರಾದರೂ ಹೇಳಿ. ಬಿಗ್ ಬಾಸಲ್ಲಿ ಸಂದೇಶ ಎಂತ ಇಲ್ಲ. ಅದು ಇವತ್ತು ನೆನ್ನೆ ರಕ್ಷಿತಾ ಒಳಗೆ ಹೋಗಿದ್ದಾಳೆ ಬಿಗ್ ಬಾಸ್ಗೆ, ಗೊತ್ತಾಯ್ತಾ. ಹಾಗೆ ಅವಳದ್ದು ಎಂತಾದ್ರೂ ಒಂದು ಆಟ, ಇವತ್ತು ಗೇಮ್ ಉಂಟು. ನೆನ್ನೆ ಸ್ವಲ್ಪ ಜನರದ್ದು ಗ್ರಾಚಾರ ಬಿಡಿಸಿದಾಳೆ ಬೈದು. ನೀವು ಶ್ರೀಮಂತರ ಮಕ್ಕಳು. ಯಾಕೆ ಅಂದರೆ ನಾನು ಯಾವುದೇ ಚಾನೆಲ್ನಲ್ಲಿ ಸರಿಯಾಗಿ ಮಾತನಾಡೋದಿಲ್ಲ, ಯಾಕಂದರೆ ನನ್ನ ಭಾಷೆ ಬೇರೆ ಅಲ್ವಾ. ನಾವು ಬಡವರು ಮಕ್ಕಳಾಗಿ ಹುಟ್ಟಿದ್ದೇವೆ. ಅದು ಯಾಕೆ ಹಾಗೆ? ನಾನು ಲೈಕ್ ಕೊಟ್ಟು ಹೋಗ್ತೀವಿ, ನೀವು ಸರಿಯಾಗಿ ಮಾತನಾಡುವುದಿಲ್ಲ, ಯಾಕಂದರೆ ನನ್ನ ಭಾಷೆ ಬೇರೆ. ನಿಮ್ಮ ಭಾಷೆ ಯಾವುದು ಹೇಳಿ, ನಾನು ಅದೇ ಮಾತಾಡ್ತೇನೆ ನಿಮಗೆ. ನಮಗೆ ಕನ್ನಡ ಅದೆಲ್ಲ ಬರ್ತದೆ ಆಯಿತಾ. ನೀವು ಟ್ರಾನ್ಸ್ಲೇಟ್ ಮಾಡೋದಾ?
ಉಗು ಕೊಲ್ಲಿಗೆ ಪಾಡ್ದಿರ ಅಡೆ ಮುಟ್ಟದಾಗದನ್ನ ಮಾರಾಯನಿಕ್ ಚೀಪೆ ಉಂಡು ಚೀಪೆನಾ ಬಡವರ ಮಕ್ಕಳು ಅಕ್ಕ ಅಕ್ಕ ಹೇಳಿ ನಿಮ್ಮ ಭಾಷೆ ಯಾವುದು ಹೇಳಿ, ನಾನು ಅದು ಥರ ಮಾತಾಡ್ತೇನೆ. ಗಲಾಟೆ ಮಾಡುವುದು ಹೇಗೆ ಎಂದು ತೋರಿಸಲು ಬಿಗ್ ಬಾಸ್ ನೋಡಿಕೊಂಡು ಬರಬೇಕು. ಹೌದು, ಅದನ್ನು ನೋಡಿ ಮತ್ತೆ ಬಿಗ್ ಬಾಸಲ್ಲಿ ನಾವು ಹೀಗೆ ಗಲಾಟೆ ಮಾಡಬೇಕು. VRJ ಕೋಟ್ಯಾನ್. ಹಲೋ ಹಾಯ್ ನಮಸ್ತೆ, ಹೇಗಿದ್ದೀರಾ ವನಿತಾ? ಇರೇಗು ಪೂರಾ ಟೆನ್ಷನ್ ಮಾರ್ರೆ ಅಂದು ವನಿತಾ ಲೈಕ್ ಕೊರ್ಲೆ ಮಾರೆ. ಓ VRJ ದಾದು ಗೊತ್ತುನ ವನಿತಾ ಎಂಕ್ ಟೆನ್ಷನ್ ದಾಯಿಗ್ ಏನಿಗೆ ಟೆನ್ಷನ್. ನಾವು ಬಡವರ ಮಕ್ಕಳು ಅಕ್ಕ ಹೇಳಿ, ನೀವು ಎಂತ ಹೇಳಿ, ಬಡವರ ಮಕ್ಕಳು ಅಲ್ಲ, ನಾವು ಕೂಡ ಬಡವರ ಮಕ್ಕಳೇ ಅಕ್ಕ ಹೇಳಿ. ಗುರಿಯೇ ದಾದ ಮಾರೇ ಕಿಶೋರು ಅಗ್ಗಿವಾರು ಆಯ್ತು ಒಂಜಿ ಪೋತು ಅಂದ ಉದ್ದ ಇತ್ತಿನ ಗೊತ್ತುಂಡ ಈ ಅನ್ನನ್ನೇ ಬತ್ತ ಪಾತಿರ್ದು ಮಂಡ ಇಂಚ ಇಂಚ ಪಾತೆ ಆರು ಪಂತೇರು ಉಗುರು ದೆಪ್ಪಲು ಎಡ್ಡ ಎತ್ತಂದು ಎಂಚ ಕಣ್ಣು ಪಾರ್ದಾರ ಗೊತ್ತುಜಿ ಇಂದೊಂಜಿ ಉಗುರ್ದು ಅಗ್ಗಿ ತಿಂತೆ. ಹಾಯ್ ಉಲ್ಲೆ ಕೊಡ್ತೆ ಪತ್ತೊಂಜಿ ಆತೀನಿ ಹೆಂಗೆ ಅಪಗಂಡ ಮೇರ್ ಕೊಡ್ತಿಜೇರು ಬಡವರ ಮಕ್ಕಳು. ನನಗೊಂದು ಲೈಕ್ ಕೊಡಿ ಆಯ್ತಾ? ನೀವು ಸೀದಾ ಹೋಗಿದ್ದಾ? ನಾನು ಕೇಳುವುದು ರಕ್ಷಿತ ಬಗ್ಗೆ ಅಲ್ಲ, ಆ ಪ್ರೋಗ್ರಾಮ್ ಬಗ್ಗೆ. ನನಗೆ ಗೊತ್ತಿರೋದು ರಕ್ಷಿತ ಬಗ್ಗೆ ಮಾತ್ರ. ಪೂರ ಬಡವರು ಪಾಪ. ವನಿತಾ ಮಸ್ತ್ ಬಡವರು, ಶೋಭಲ ಮಸ್ತ್ ಬಡವರು, ಶೋಭಾ ಎಲ್ಲ ತುಂಬ ಬಡವರು, ನಾವು ಸಹ ತುಂಬ ಬಡವರು. ಬಡವರ ಮಕ್ಕಳು ಸ್ವಲ್ಪ ಒಂದು ಲೈಕ್ ಕೊಡಿ ಅಲ್ಲ ನೀವು. ಅಂಚ ಉಂಡರೆ ಅಚ್ಚು ಉಂಡರೆ ಅಚ್ಚು ಬೈಜಾಲ್ ಓಲ ಅಚ್ಚು ಬೈದಿನಿ ಅಲ್ಲಿ ಓಲ ಅಚ್ಚುಗೂ ಬೈ. ನಾನು ಸಹ ಬಡವ. ಹೌದು ರಿಲ್ಯಾಕ್ಸ್ ಆಯ್ತಾ? ಅರಿ ನೀನು ಬಡವರು. ಮೂರನೇ ಹತ್ತೊಂದು ಕುದ್ರೋಳಿದು ದಯಗೆ ಕುದ್ರಲ್ಲಿ ಏರೇ ಬಡವರ ಮಕ್ಕಳನ್ನ ದಾನ ಕೊರ್ಪೇರ ಅವಳು ಅಂದ ಶೋಭ ಅಂದ ವನಿತಾ ಅಲ್ಲಿಗೆ ಹೋಲ್ತ ಗೊತ್ತುಪ್ಪನು ಅಲ್ಲಿ ಗೊತ್ತುಪ್ಪಾರ ಅಲ್ಲಿ ಓಲ್ಲ ಅಲ್ಲಿ ಬಾಂಬೆ ಡುಪ್ಪನು ಬಡವರಿಗೆ ಏನಲ್ಲ ಇದುವ ಕೊರ್ಪುನಾಡ ಆತಾ ಅಚ್ಚು ಮೋಲ್ಪೋಯಿನಿ ಶೋಭಾ ಜನಾರ್ದನ ಪೂಜಾರಿ ಪಾತೇರ್ದು ಈ ಪಾತೇರ್ದು ಕೊಡ್ತವನ ಬಡವರ ಮಕ್ಕಳಿಗೂ ಜನಾರ್ದನ ಪೂಜಾರನ ಗುರ್ತೊಂಡ ನಿಕ್ ಬಾರಿ ಈತ್ ಬಡವರತ ಬಡವೇರು ಮಾತಾಡಲ ಬಡವೇರಿಯಾ ಏರಿಯ ಶ್ರೀಮಂತರು ಏರು ಗೊತ್ತುಂಡ ಅವಳಿಗೆ ಮಲಮಲ್ಲಿಂಡುಂಡತ ಶ್ರೀಮಂತರು ರೊಲೆಕ್ಸ್ ಈ ಶ್ರೀಮಂತಿ ಬಕಾಯ ಕಿಶೋರ್ ಶ್ರೀಮಂತಿ ಯಾನ್ ಪಾಪ ಅಜ್ಜಿ ಉಂಡು ಸುರುಕುಲೆಪ್ಪು ಆಯ್ ತಪಲೆ ಸಚಿನ್ ಒಲ್ಲೆ ಊರ್ಮಂಡೆ ಆಯ್ಲ ಬರಡು ಮರ್ಮಾಯಿಗ್ ಈತ ಬುದ್ಧಾರು ಉಂಡು ಅಂದ್ ಹರೀಶಾರಿ ರೊಲೆಕ್ಸ್ ಬೊಕ್ಕದಾದಯ ನಿನ್ನ ಬುದ್ಧ ರಡ್ಡೆ ಆತಾ ಆತೆ ಅವು ಸರಿ ಬಂದಾರ ಆಳು ಬ್ಯುಸಿಗೆ ತರಬೇನೆ ಅಂದ ಓಕೆ ನಾನು ಕೂಡ ಬಡವರು ಏನನು ಶ್ರೀಮಂತೆ ಬಂದು ಅದಾ ಬಾಯ್ದ ಪರಕೆಡ ಆವಡ್ ಮಾರ ಶ್ರೀಮಂತೆ ದಾದಾಯರೊಂದು ಪನ್ಪುನೇಕ ಶ್ರೀಮಂತೆನ ಬಡವೇನ ನರಮನಿಯತ ಮನುಷ್ಯರ ತಪ್ಪುನು ಅತ್ತಾಂಡ ಅಚ್ಚು ದಾನ ತರಬೇನೆ ಸರಿ ಇತ್ತಲ್ಲ ಅಲ್ಲ ಇನ್ನ ನಾಳೆ ಆಂಡಲ ಶ್ರೀಮಂತೆ ಆಪುನ ತೂಕ ಆಲ ಖಂಡಿತ ಆಪವ ದಾದಯ തിങ്കളൊളകിന തിങ്ക ഗോളി അത്തായിജി ഇപ്പോൾ വര എജിര പൺ പറഞ്ഞു ಗೊತ್ತಾಗಿ ಅಜ್ಜಿ ಬಲೆ ಅಜ್ಜಿ ಬರ್ಪುಜೆ
ಆ ರೋಲ್ ಜೈದರ ಬಾರ್ದು ಅವೇ ಏನು ಮುಲ್ಪ ಲಕ್ಕರ ಆ ಒಂದ ಉಲ್ಲೆ ಶ್ರೀಮಂತಿಗೆ ಅವು ಶ್ರೀಮಂತೇನತ ಲೇ ಬಡವರ ಮಕ್ಕಳು ನಮಗೆ ಒಂದು ಲೈಕ್ ಕೊಟ್ಟಿಲ್ಲ ನೀವು ಅಕ್ಕ ಅಕ್ಕ ಹೇಳ್ತೀರಲ್ಲ ಅಕ್ಕ ಊಟ ಆಯ್ತಾ ನಂದು ಊಟ ಆಗಲಿಲ್ಲ ನಿಮ್ಮ ಹೆಸರಂತ ಹೇಳಿ ಚಾನಲ್ ಇದೆಯಾ ನಿಮಗೆ ಅಜ್ಜಿ ಬಲ ಬೊಲ್ಲಗೆ ಅಜ್ಜಿನ ಬಲ್ಲ ಅಜ್ಜಿ ಓಲಿತ್ತನಲ್ಲ ಸ್ಟೇಜ್ ಮಿತ್ತು ಬಲೆ ರಂಗಸ್ಥಳಕ್ಕೂ ಬಡವರ ಮಕ್ಕಳು ನಿಮ್ಮ ಹೆಸರೆಂತ ನಿಮಗೆ ಹೆಸರೆಂತ ಹೇಳಿ ಎಂಕು ಕೆಲವು ಮೆಸೇಜ್ ಇದಾನೆ ಗೊತ್ತಿಜ್ಜಿ ಅವರ ಬ್ಯಾಕ್ ಪೋದು ಬ್ಯಾಕ್ ಬಲ ಎಂಕೆ ತೋಜಿಜಿಗೆ ಈ ಶೋಭಾ ಸ್ಕಿಪ್ ಪನ್ಪಾಲ್ ಶೋಭಕ್ಕನ ವನಸಾಂಡ ಅಲ್ಲ ನಾಡಿಗೆ ಸವಿತಾ ಪೂಜಾರಿ ಹಾಯ್ ಅಕ್ಕ ವನಸಾಂಡಿ ದಾದಿ ಕಜ್ಜಿಪು ಎನ್ನ ವನಸ ಆತಿಜ್ಜಿ ಎಂಕು ಟೊಮೆಟೊ ಸಾರೆಲ್ಲ ಮೆಂತೆ ಉಪ್ಪು ಕರಿ ನನ್ನ ಆವಡು ಆಂಡ ಉನ್ಪೈ ಇಜ್ಜಿನ ಇಜ್ಜಿ ಬೋಡಣ್ಣು ಉನ್ಪೈ ಇಜ್ಜಿನ ಇಜ್ಜಿ ಬಡಾಂಡ ಮಾತ್ರ ನಾನು ಒಂದು ಜ್ಯೂಸ್ ಬರಿಯುತ್ತೆ ದಾಲ ಬರ್ಚಿ ಎಂಕಿಲ ಮೆಸೇಜ್ ಬರ್ಪುಜಿ ಗೊತ್ತಿಜ್ಜಿ ಶೋಭಾ ಹೊರ ಬ್ಯಾಕ್ ಪೋದು ಬಲೆ ಆತ ದಾನೆ ಬರ್ಪುಜಿ ತುಕ ಬೆಚ್ಚನೀರು ಪಾರ್ದಿಲ್ಲ ಒಂಜಿ ದಿನ ನಾನು ಎಲ್ಲೆಗಾಂಡು ದಾದ ಎಲ್ಲೆಗಾಂಡು ಸೆಕೆ ಅದೇ ಅವರ ಈಗ ಸವಿತಾ ಎಂಕು ಸೆಕೆ ಗಾಳಿ ಬಡ ಜನ ಬಡು ನಾವು ಕೂಡ ದಿನಗೂಲಿಗೆ ದುಡಿಯುವವರು ಬಡವರು ಹೌದೌದು ಶೋಭಾ ತುಂಬ ಬಡವರು ಎತ್ತಲಿ ಬರ್ಕೊಂಡು ದಾದಲ್ಲ ಎತ್ತು ತಗೊಂಡು ಅಮ್ಮ ದೇವರೇ ನೇ ಎಂಕ ಒಂದ ಒಂದುಂಡ್ಯ ಗ್ರೋತ್ ಒಂದು ಇದು ಗ್ರೋ ಒಂದುಂಡು ದೇವರು ಒಬ್ಬನೇ ರೀಚ್ಗೆ ಮೆಸೇಜ್ ದೇವರೊಬ್ಬನೇ ರೀಚ್ ನಾವೆಲ್ಲ ರೀಚ್ ಅಲ್ಲ ಫ್ಯಾನ್ ಪಾಡ್ಲೆ ಫ್ಯಾನ್ ಹಾಲ್ಡ್ ಅಲ್ಪ ಉಂಡು ಗೊತ್ತಂಡ ಯಾನ್ ಮುಲ್ಪ ಖಂಡಿತ ಬರಿಟ್ಟು ಕುದಂದೆ ತೂಲೆಗೆ ತಿಲ್ಲ ಅಲ್ಪ ಅಚ್ಚು ನಾಕಲ್ಲ ಇಲ್ಲ ತೋಜುನು ಇಟ್ ಲೈಟ್ ಮಾತ್ರ ಒಂಜೇಟ್ ಅಚ್ಚು ನಾಕಲ್ಲ ನೈಟ್ ಅಚ್ಚು ಬಂಡ ಕವಿತಾ ಅವು ತೋಜು ಯಾನ್ ಮುಲ್ ಖಂಡಿತ ಬರೀಟ್ ಕುದ ಅಪ್ಪನ ಅದು ಗಾಲಿ ಬರ್ಪುಂಡ ಬರಡು ಅವು ಬರ್ಪುನ ತೂಜಿ ಗಾಲಿ ಒಂಜಿ ಚೂರಿಜ್ಜದ ಅಬ್ಬ ಎಂತ ಗಾಳಿ ಬರ್ಪುಂಡು ಎ ಸಿ ಬಾಡ್ಲೆ ಈ ಪೊಕ್ಕಡೆ ಎಸಿಗೆ ಮನ್ಪುಚ್ಚಿ ಶೋಭಾ ಎ ಸಿ ಬಾಡ್ಲಿ ಪತ್ತಿನಕುಲು ಎ ಸಿ ಬಾಡ್ಲಿ ಬರೋದಿಲ್ಲ ಏನು ಬೇತ ಪೋಪೆ ಅದಪ್ಪ ಎ ಸಿ ಬಾಡ್ಪ ಯಾರು ಮಲ್ಲಾಪೆ ಜಗದೀಶ್ ಪೂಜಾರಿ ಫ್ರೆಶ್ ಎ ಸಿ ತಿಕ್ಕೊಂಡು ಒಲ್ಪ ತಿಕ್ಕೊಂಡು ಆಯ್ಕ ಶೋಭತ್ತೆರತ ಇದೆ ಫ್ರೆಶ್ ಎ ಸಿ ತಿಕ್ಕೊಂಡು ಬರ್ಪುಜಿ ಗಾಲಿ ದಾನೆ ಕವಿಜ್ಜಲ ತರಬೇನೆಗೆ ಅಮ್ಮ ದಾನ್ವೇರು ಅಮ್ಮ ಜೈದೇರಿ ಇಚ್ಚ ಅಂದು ಎಂಗ್ ಡೌಟ್ ಸೀರಿಯಲ್ ಒಂದು ಲೇರು ಒಂದು ಟಿವಿ ಸಿಟೌಟ್ ಮುಲ್ಪ ಇಜ್ಜಿ ಎ ಸಿ ಇಜ್ಜಿ ಡಿ ಸಿ ಉಂಡು ಅಲೆ ಜಗದೀಶ್ ಟೀಚರ ನಮಸ್ತೆ ಟೀಚರ್ ಕೊಂಚ ನಮಸ್ತೆ ಕುರಿಯರ್ ಮಾರ ಅಲ್ಲೊಂದು ತೂಪುಲ್ನ ಇಜ್ಜಿ ಶೋಭಾ ನಮಸ್ತೆಗೆ ಇತ್ತೆ ಒಂಚೂರು ಗಾಳಿ ಬರ್ತದೆ ಅಡ್ಡ ಕಂಟಿಲ್ಲ ಓಪನ್ ಮಂತೆ ಮುಚ್ಚಲ ಮನ್ಪಡ ಬರ್ಚಿ ಓ ಟೀಚರ ಯಾನೆ ಗುಟ್ಟು ಬಲ್ವತೆ ಗಾಳಿ ये ತೋರಿಸುನು ಮಾನೆ ದೇವರೇ ಮುಲ್ಪ ಫ್ಯಾನ್ ಬಾಡ್ರಿ ಫ್ಯಾನ್ ದಂದಿಜ್ಜಿ ಆಜು ಜನ ಇಡಲೇರು ಬಲೆತ ಒಂಚು ತಿರ್ತ ಬತ್ತ ಪಾತೆರ್ಲೆ ಮಾರಂಜು ದಾದ ಕಷ್ಟ ಸುಖ ಪಾತೆರ್ಲೆ ಎನ್ನ ದೊಡ್ಡ ಒಲ್ಲೇರು ಆರಿನಿ ಬೈ ಇಜ್ಜಿ ದೊಡ್ಡ ಇಜ್ಜಿ ಬೊಕ್ಕ ನಮ್ಮ ತಪಲ ಬಂಡ ಇಜ್ಜಿ ಮುಗ್ಳು ಬರ್ಪುನೆ ಇಜ್ಜಿ ಇತ್ತೆ
ಅಕ್ಲು ಬತ್ತಿಜಿನ ಬೋರು ಅನ್ನು ಅನ್ನೆ ಬರ್ರೆಂಡು ಜೇಕೆ ಬೈಜಿ ಜೇಕೆ ಎಲ್ಲ ಏಪಿಲ ಬೈಜಿ ಅಕುಲು 4 ಜನ ಬರೋಡು ಟೀಚರ್ ಬಿಸಿ ಈರ್ ನಮಸ್ತೆ ಮಂತಿಲ ಕನಿ ಜಗದೀಶ್ ಟೀಚರ್ ಪೋಯೇರು ಬೆತ್ತಗಂಡ್ರೆ ಈರು ಬನ್ನಾಗ ಲೇಟ್ಗೆ ಈ ನಿಪಿದೆ ಒಂದಿಲೆ ಉಲೇ ಬರುಡ್ಚಿ ಶೋಭಾಗ ರಜೆ ತಯ ಬುಧವಾರ ಮುಟ್ಟ ಎಲ್ಲ ದಾಯ ರಜೆ ಎಲ್ಲ ರಜೆ ದಯ ಈಗ ವಾ ಇಂಕು ಬೆಗರುನು ಮಾರ ಒಂಚೂರು ಹೊರ ಬಲ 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 ಕ್ವಶನ್ ಆ್ಯಂಡ್ ಆನ್ಸರ್ ಬಂದೊಂದುಂಡು ಸಿಂಗ್ ದಟ್ ಇಸ್ ಕರೆಂಟ್ಲಿ ಸ್ಟಕ್ ಇನ್ ಯುವರ್ ಹ್ಯಾಂಡ್ ದಾದ ಒಬ್ಬರು ಲೆಗ್ಸ್ ಉಂತಲೆ ಏನು ಟ್ಯಾಬ್ಲೆಟ್ ತಿಂದು ಬರ್ಪೆ ಈ ಕಾರ್ ಬಚ್ಚುನು ಉಂತಾರೆ ಕುಲ್ಲರಾಡ್ನ ಬಂದು ಪೋತೋಡೆ ಏನು ಕುಲ್ದುವೆ ಮಾರೆ ಉಂತಲೆ ಬಂಡ ಆಪುಂಡ ಏನಿ ಕಾರ್ ಬೇನೆದ ಎಂಚ ನಡಪುನು ದಾದ ಎಕ್ಸಿಡೆಂಟ್ ಆಯ್ನಿಯ ಬೂರ್ನೆಯ ಈ ಬೂರ್ನ ಆಯ್ ಬೈದಯೇ ಎಂಕ್ ಚಾನಲ್ಗೆ ಇನಿ ಬಾರ್ರೇನೆ ಇತ್ತಿಜಿ ಆತ ಬರ್ಮಯ್ಯ ಇನ್ ಚಾನಲ್ಗೆ ಬರ್ರೆಗೆ ಇತ್ತಿಜೆ ಬೈಕ್ ವಾಸ್ ಕಾರ್ ಅಂದ ಬದುಕದ ಆ ನಮ್ನೆ ಓರಿನ ಮಲ್ಲ ವಿಷಯ ಮಾರ ಆ ನಮ್ನೆ ಗಾಯ ಆತನ ಕಾರು ಪುರ ಬಕ ದಾನಿ ಒಂದು ಮೆಲ್ಲ ಬಾಯದ ಗೊತ್ತು ಜನಿಕಲೆಗ್ ಒಟ್ರಾಸಿ ಪೋಪುನ ಮೆಗ್ಗೆಗ್ ಕಾಲ್ ಮನ್ಪರೆ ಬೋಯ್ನಿಗೆ ಶೋಭಾ ಆರ್ ಜಗದೀಶ್ ಬರ್ತದ ಪಾಪ ಎಕ್ಕಡ್ದಿಂಚಿ ಹಾಯ್ ಪನೊಂದುಲ್ಲೇರು ನಮಸ್ತೆ ನಮಸ್ತೆ ಟೀಚರ್ಲ ಬಂಡೇರಿಯಾ ನಿನ್ನ ಊರ್ದಾರ್ ಜಗದೀಶ್ ತಪ್ಪಲ ಮಂಡೆ ಬರು ಓಳಿಯರು ಶೋಭಾ ಹೆಂಗಲ್ಲ ಯಾನು ಮೆಲ್ಲನೆ ಪೋಪುನ ಅಂದ ಬಗದಾದ ಇನಿ ಹಾ ಮಂಡ್ಯ ಮೈಸೂರ ಬರ್ಪುಂಗೇನಾ ನಾವು ಬಡವರ ಮಕ್ಕಳು ಲೈಕ್ 6 ಅಕ್ಕ ಎಂತ 6 6 ಎಲ್ಲಿಂಟು ಮುರಣ್ಣಂಜು 6 ಬೈದಿರು ಮಾರ್ರೆ ರೈಡರಾ 6 ಹೆಜ್ಜೆರು 6 ಇವತ್ತು ಲೈಕ್ ಕೊಡ್ತಿದ್ದಾರೆ ಮಗು 25 ಲೈಕ್ ಕೊಡ್ದು ಹೋಗ್ತೇರು ಥ್ಯಾಂಕ್ ಯು ಆಯ್ತಾ ನಿಮಗೆ ದಿನಾ ಬನ್ನಿ ಆಯ್ತಾ ಲೈವಿಗೆ ನಂದು 8 ಗಂಟೆಗೆ ಸ್ಟಾರ್ಟ್ ಆಗ್ತದೆ ದಿನ ಇವತ್ತು ಸ್ವಲ್ಪ ಲೇಟು ಇಲ್ಲಾಂದ್ರೆ 8 ಗಂಟೆಗೆ ನಾನು ಬರ್ತೇನೆ ನಿಧಾನಕ್ಕೆ ಬನ್ನಿ ಎಂತ ಊಟ ಎಲ್ಲ ಆಗಿ ಎಲ್ಲ ಕೆಲಸ ಆಗ್ತದೆ ನಿಮ್ಮ ಊರು ಯಾವುದು ನಿಮ್ಮ ಊರು ನಿಂಕದ ಇಂಚೇನೆ ಬಾಯಂಗ ಒಂದು ಸ್ವಲ್ಪ ಗುಡಿಸಲೇ ಆಗಲಿ ಮನೆ ಆಗಲಿ ಯಾಕೆಂದ್ರೆ ಅವರಿಗೆ ನಿದ್ರೆ ಬಿಟ್ಟಿಲ್ಲ ಹೌದು ನಮಗೆ ನಿದ್ರೆ ಬಿಟ್ಟಿಲ್ಲ ಅದಕ್ಕೆ ನನ್ನ ಮೊಬೈಲ್ ಅಷ್ಟು ಲೋಡ್ ಆಗುದಿಲ್ಲವಾ ಅದು ಸ್ವಲ್ಪ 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 ಸರಿ ಇಲ್ಲ ಇದಿಲ್ಲ ಸ್ಟೋರೇಜ್ ಇಲ್ಲ ಮೊಬೈಲಲ್ಲಿ ನಾನು ಎಂತ ವಿಡಿಯೋ ಮಾಡಿದರೆ ಯೂಟ್ಯೂಬ್ಗೆ ಹಾಕಿದರೆ ಮತ್ತೆ ನಾನು ಗ್ಯಾಲರಿ ಇದ್ದದ್ದನ್ನೆಲ್ಲ ಡಿಲೀಟ್ ಮಾಡಬೇಕು ಅದು ಎಲ್ಲ ಹೋಗಿದೆ ನೋಡುವ ಹೊಸದು ತೆಗೆಯುವ ಆಯಿತಾ ಲೈಕ್ 6 ನನ್ನ ಮೇಲೆ ನಂಬಿಕೆ ಇಲ್ವಕ್ಕ ನಿಮ್ಮ ಮೇಲೆ ನನಗೆ ತುಂಬ ನಂಬಿಕೆ ಇದೆ ಆದರೆ ನೀವು ಯಾವ ಊರು ಅಂತ ಹೇಳಿದ್ರಲ್ಲ ನಾನು ಮಂಗಳೂರು ರೋಲೆಕ್ಸ್ ಎಲ್ಲಿದ ಉಪ್ಪಿನಂಗಡಿ ಶೋಭಾ ಬಂಟ್ವಾಳ ಮತ್ತು ವನಿತಾ ಬಾಂಬೆ ಹೀಗೆ ಅವರವರ ಊರದ್ದು ಪರಿಚಯ ಮಾಡಿಕೊಳ್ಬೇಕು ಅದಕ್ಕೆ ನಾನು ನಿಮ್ಮ ಹತ್ರ ಕೇಳಿದ್ದು ನಿಮ್ಮ ಊರು ಯಾವುದು ಅಂತ ಊರು ಮತ್ತೆ ಹೆಸರು ನಮಸ್ತೆ ಅನ್ನ ಓಲೇರು ಶೋಭಾ ಅನ್ನೆ
ಆ ಜನ ಪೋಯ್ನತ ಬತ್ತದು ಈ ಆರು ನಮಸ್ಕಾರ ಬಂದಾಗ ಈ ಇಜ್ಜ ನಾನು ಕೂಗು ಕೊಡವು ರೊಲೆಕ್ಸ್ ಮಡಿಕೇರಿ ಅವನ್ ಮಡಿಕೇರಿ ಹಾಗೆ ಕೇಳಿದು ಒಂದೊಂದು ಊರು ಹೆಸರದು ಹಾಗೆ ನಿಮಗೂ ಕೂಡ ಊರು ಹೆಸರೆಲ್ಲ ಉಂಟಲ್ಲ. ಹೇಳಿ ಒಬ್ಬ ಬಾಯ್ ಬಾಯ್ ಅಕ್ಕ ಅಕ್ಕ ಅಲ್ಲ, ನೀವು ಹೆಸರು ಹೇಳುದಿಲ್ಲ ಅಲ್ಲ, ಹೆಸರು ಬೇಡ ಊರು. ಮರ್ಮಯೇ ನಮ್ಮ ಲೈವ್ಗೂ ಬರ್ಪಿನಿ ಬುಡಿನಿ ಅಲ್ಲ ಬೈದೆತ್ತ ರೊಲೆಕ್ಸ್ ಆಯ್ನೆ ಆಯ್ಡತಾ ಕಾರ್ ಬ್ಯಾನ್ ಸ್ಟಾರ್ಟ್ ಆತಂಗೆ ಫುಲ್ಲಿಲ್ಲ ಬತ್ತೆ ಆವ ವಾಲ್ಮೀಕಿ ಜಯಂತಿ ಎಲ್ಲನಾ ಯಾರು ಮೆಗ್ದಿರ ಬಂಡೆಯ ಅಲ್ಲಿಗೆಲ್ಲ ರಜೆ ಬುಧವಾರ ಗೊತ್ತಿಲ್ಲ, ಬುಧವಾರ ಮಟ್ಟ ರಜೆ ಹಾಕ್ಲಿಕ್ಕೆ ಯಾ ಬಂಡೆ ಎಲ್ಲ ಪೋಲ ಇನ್ನು ಒಂದಿನ ಕುಲ್ದುಂಟು ಪರಬುಲ ಕೈ ಕೂರ್ಮಿ ಆಪುರ ಆಟಿಗರ ಅಮಾಸೆಗರ ಬರ್ಪಿನ ಮಾರ ಕೋಡೆ ಮುರಣೆ ಅಮಾಸೆನಾ ಕೋಡೆ ಮಂದಿ ಜಾತ ಈಗ ಗರೋಡ ಕುಲ್ದಿನ ಕೋಡೆ ಬರದಿನಕ್ಕೆ ಅಜ್ಜಿ ಆಕಲೆ ಪಿಲಿಬುರ ಮುಗಿದಿಜ್ಜ ಅಂದು ಒಲ ಪಿಲಿತ ಒಂದು ಆಯ್ಬೊಕ್ಕ ಪಾರ್ಟಿ ಪುಣ್ಣತ ಒಲ ಪರ್ದು ಟೈಟ್ ಅಜ್ಜೆ ಇದು ನಾನು ತಪಾಲೆ ಅಲ್ಲ ಅಜ್ಜಿಲ ಊರ್ಮೆಂಟೆಲ್ಲ ಅಜ್ಜಿಲ ಇನ್ನು ಅಚ್ಚುಲ ಇಜ್ಜಾಲು ಏಪಲ ಬತ್ತು ಪಾತೆದ್ದು ಗೋಪಾಲ್ ಶೋಭಾಕ್ಕ ಏರು ಪರಬು ಅಜ್ಜಿ ಬರ್ಪೇರು ಒಂಜಿ ಎಂಗಲ್ಲ ಅಜ್ಜಿ ಕತೆ ಕಜಿಪು ಟೊಮೆಟೊ ಸಾರು ಅಲ್ಲ ಅಜ್ಜಿ ಪದ್ಮಾವತಿ ಏತು ಜನ ಬೋಡು ಮಸ್ತ್ ಜನ ಬೋಡು ಲತ ಮತ್ತು ಕಂತು ಕುಲ್ಲವನ ಕನಪ ಹಿಂಗೊಂದು 10-15 ಜನ ಬೋಡು ಬತ್ತನ ಪೂರ್ಪಡು ಆಂಡಲ ಬರೋಡು ಅಲಕ್ಕ ಪೋಪುನಿಯ ಅಂದು ಬತ್ತನ ಬರ್ಬೇಕು ಆಲಜ್ಜಿ ಅಲ್ಲ ವನಿತ ಪೋಯ್ನತ ಇತ್ತ ಬರ್ಪ ವನಿತಾ ಹೋಗಿದಾ ಪುಲ್ಲೆ ಬಂದು ಪೋಯ್ನ ವನಿತಕ್ಕ ಶೋಭಕ್ಕ ಫ್ರೀ ಇಲ್ಲರಾ ದಯಗ್ ಶೋಭಾ ಫ್ರೀ ಅಲ್ಲ ಉಳ್ಳರಿಗೆ ಯಾನ್ ಫ್ರೀಜಿ ಉಳ್ಳೆ ಬನ್ನಿಯ ಶೋಭಾ ನಿಕ್ ದಾನೆ ಕಾಸು ಕೊರ್ರೆಂಡ ಇಜ್ಜತ ಉಳ್ಳೆ ಬನ್ನಿ ದಾದ ಬಂದು ದುಃಖ ಅಂದು ಯಾನ್ಲ ಫ್ರೀ ಇಲ್ಲ ಪನ್ ಬಗಲ್ ಶೋಭಕ್ಕ ಏಪ ಮ್ಯಾರೇಜ್ ರೇವಿ ದಾಯಗೆ ಅತ್ತೆ ದಾದೆಯಾ ಶೋಭಕ್ಕ ಏಪ ಮ್ಯಾರೇಜ್ ರೇಗಿ ನನ್ನ ಮದುವೆ ಅಂಡ ಅಲ್ಲ ಕಂಡನೆ ಬತ್ತು ನಿಕ್ಕೆ ಹಾಕಿ ಅಲ್ಲ ಕಂಡನೆ ಗೊತ್ತಾಂಡ ಬೇರೆ ಬತ್ತು ನಾಡ ಬರ್ಪೇರು ಶೋಭಾ ಹೆಂಗ್ ಮದುವೆ ನವಂಬರ್ ಬತ್ತೇಕು ಎಡ್ಡೆ ವಿಚಿತ್ರ ಮಾರ್ರೆ ನವಂಬರ್ ಬತ್ತೇಕು ಅರೆಗು ಗಾಲಿ ಪಾಡಿಯಾರ ಏನೇ ಗಾಲಿ ಪಾಡಿಯಾರ ಎಂಕ ಆವಲಿ ಮಾರೆ ಗಾಲಿ ಪಾಡು ಈ ಪಾಡು ಬರತೆಕ್ಕ ಬರೋಡು ಮದುವೆಗು ವನಿತಲ ಅವ ಶೋಭಾ ಬರ್ಪೆ ಅವ ಯಾನೊಂಜಿ ಮದುವೆ ಬರ್ತಿದ್ರು ನಿನ್ನ ಮದುವೆ ಆಪುಂಡ ಅವಳು ಬರಂದೆ ಮದುವೆ ಆಪುಂಡ ಇಜ್ಜತ ಬರ್ಪೆ ಅವ ನೊನಂಜಿ ಅವಳು ದಾಲ ಆಪುಜಿ ಬೊಕ ಈ ನಾಲಾತನ ಅಂಜರೊಳಗೆ ಸಿಹಿತಾಪ ಮದ್ಮೆ ಓಕೆ ಬರ್ಪೆ ಪೊಯ್ಯೆ ಶೋಭಾ ವನಿತಾ ಮದ್ಮೆ ಪೊಯ್ ಆಯ್ ಕೇಂಡದು ಕೆಟ್ಟಿನಿ ಮದ್ಮೆ ಆತನೊಂದು ಗೊತ್ತಿಜ್ಜಿ ಗೊತ್ತಿಲ್ಲ ಎಂಗ್ಲಿ ಪನ್ನೆಕ್ ಸ್ಲ್ಯಾಪ್ ಹೋಗ್ಬೋಲೆ ಅಂದ ಮುಚ್ಚಪ್ಪ ಮೂಲೆ ಗುಲ್ವೆ ಇತ್ತಂತ ಗಾಲಿ ಬತ್ತನ್ ಶೋಕ್ ಬತ್ತನ್ ಗಾಲಿ ಐದು లేదు ರೋಲೆಕ್ಸ್ಗೆ ಆತಿಜ್ಗೆ ನಿಜ ಆತಿಜ ಮದುವೆ ಇಂದ
ಬೇಗ ಅಲ್ಲ ಬೇಗ ಒಂಜಿ ಮದುವೆ ಅಲ್ಲ ಎಂಗ್ಲೆಲ್ಲೆಪ್ಪು ಮದುವೆ ಎಂಕ್ಲು ಮಾತ ಬರ್ಪ ಪ್ರಾಮಿಸ್ ಆತು ಅವಿ ಎಂಕ್ಲೆಲ್ಲೆಪ್ಪೊಯ್ನಾತ ಮದುವೆಗ್ ಎಂಕ್ಲು ಬರ್ಪ ಮದುವೆ ಮಂತ್ ಕೊರಡವ ತೋಟ ಬೋದು ನಾಲು ಪಾಲ ಒಲ್ಪಾರ್ದು ತೋಟದು ದಾಯಕ್ ಬೋಡು ತೋಟಗೆ ತೋಟ ಎಜ್ಜಿ ಇಂಕ್ಲೆ ತೋಟ ಎಜ್ಜಿ ಅವು ಹೌದೇ ಮದ್ವೆ ಲೆಪ್ಪಿಗೆ ಕಿಶೋರನ್ ಲೆಪ್ಪವ ಮದ್ವೆಗೆ ಬರ್ಪೆ ಶೋಭಕ್ಕನ ಸೌಂಡ್ ಇಜ್ಜಿ ಅಲ್ಲಿ ಮದ್ವೆಗೆ ರೆಡಿ ಆರ ಬಾಯಲ್ ಮದುವೆಗೆ ರೆಡಿ ಆವರೆ ಪೋಯಿನಿ ಪಂಡದ ಮದುವೆ ಆರೆ ಬಲ್ಲಿ ಆಗಿ ಆಯ್ತು ರೆಡಿ ಆರೆ ಪೋಯಿನಿ ಜನ ತುಲೆಗೆ ಏರ್ಲಿ ಇಂಕ 6 ಜನ ಸಬ್ಸ್ಕ್ರೈಬರ್ ಆತೀರಿ ಮಾತ ನೋಟಿಫಿಕೇಶನ್ ಪೂಕೊಂಡು 2,000 ಜನ 10 ಜನ ಸರಿಟ್ ಬರಡೆ ಇಂಕ್ ತಪಲೆ ಬತ್ತುಂಡು ಬುಕ್ಕ ಪುಷ್ಪಕ್ಕ ಅಲ್ಲ ತಪಲೆ ಬತ್ತೀನಿ ಲೈಕ್ ಕೊರ್ ತಪಲೆ ಮೇಕಪ್ ಮನ್ಪರೆ ಪೋಯಾರ ಅಂದು ಮಾಮಿ ಗೊಂಜಿ ಮರ್ಮೈ ಮಾಮಿ ಗೊಂಜಿ ಮಗಲು ಬೋಡು ಮಗಲಿ ಗೊಂಜಿ ಪದ್ಯ ಬೆಲ್ಲ ಅಲ್ಲ ಸಚಿನ್ ಬತ್ತೀನಿ ಸುರುವೆ ನಟ್ಟುನ ಬೇಗುಲ್ ನಟ್ಟದೆ ಅಭ್ಯಾಸ ಕೇಂದು ತೆತ್ತನು ನಟ್ಟನೆಲ್ಲ ಬೇಜಾರಿಜ್ಜಿ ಮಾರೆ ಕಂಡರೆ ಬೇರೆ ಬಲ್ಲಿ ಯಾರು ಕಂಡರೆ ಗೋಪುಜಿ ನಟ್ಟನೆಲ್ಲ ಎಡ್ಡೆ ನಟ್ಟದು ತಿನ್ನೋಡು ಗೊತ್ತಾಂಡತ ಲಕ್ಕಾದ ತಿಂದ್ರೆ ಬಲ್ಲಿ ಅರ್ಥಾಂಡ ತಪ್ಪಲೆ ಯಾನು ಕಂಡರೆ ಪೋಪೆ ಪೋಲ ಈ ಹೈಕಿ ಹೋಗ್ತೀನಿ ಯಾವ ಮೇಕಪ್ ಮಾಡ್ಪುಜಿ ಮೇಕಪ್ ಬೊಚ್ಚಿ ಸೋಬಾಗು ಅಂದು ತಪಲೆ ಏ ತೊಂದರು ಒಂಜಿ ಲೈಕ್ ಕೊರು ಮಾರಾಯ ಇಲ್ಲಲು 8 kg ಬಂಗಾರ ಉಂಡು ಉಂಡು ಯಾನ್ ಇಲ್ಲಡ ತೊಂದುಡು ಬಾದೈತೆ ಯಾನ್ ತೊಂದುಡು ದಾಯ ಗೊತ್ತಡ ಪಾರ್ ದೀಪುನಿ ಬ್ಯಾಂಕ್ಡ್ ಗೋದ್ರೇಜ್ ಇದ್ದಿಂದ ಕಲ್ವೇರ್ನಕ್ಲೆ ಗೊತ್ತಾಪು ಲಕ್ಕ ತೊಂದುಡು ಬಾಜ ನಡೆದಿನ ಏರ್ಲು ಬಡ್ಪುಜಿ ರೆಡಿಗೆ ಕಂಡರೆ ಯಾನೆ ಬರ್ಪೆ ಈ ಬರ್ಪತ್ತ ಬರಿಟ್ ಬಾಕಿಲ್ದ ಬರಿಟ್ ಕುಲ್ವೆ ಒಣಕ್ಕೆ ಹೋಗವಲಕ್ಕ ಈ ಎಂದು ಗೊತ್ತಿನ ಮಂಡೆ ಪಟ್ಟ ಬಾಡ್ನು ಬಕ್ಕ ವನಿತಾ ಬನ್ನಿ ಸತ್ಯ ನಮ್ಮ ನ್ಯಾಚುರಲ್ ಬ್ಯೂಟಿ ಅಂದು ಸೋಬಕ್ಕ ಬಾರಿ ಪುರ್ಲಾನ್ ಅವೇ ಅತ್ಯ ತಪ್ಪಲ್ಲ ನಿನ್ನ ಅಜ್ಜಿ ಉಂಡು ಗೋರ್ಮಂಡೆ ನಿನ್ನ ಅಜ್ಜಿ ಉಂಡು ರಂಗನಾಥಯ್ಯ ಊಟ ರೀ ತಾಯಿ ಇಲ್ಲ ಇನ್ನು ಆಗ್ಬೇಕು ರೀ ಊಟ ನಿಮ್ದಾಯ್ತಾ ಸತ್ಯ ಇಲ್ಲಲು ಕಣ್ಣು ನೆಚ್ಚಿನ ದಾದ ಉಂಡು ವಾಷಿಂಗ್ ಮಿಷನ್ ಉಂಡು ಫ್ರಿಡ್ಜ್ ಉಂಡು ಟಿವಿ ಉಂಡು ಎನ್ನ ಪೊಲ್ಲಿನ ಮಿಷನ್ ಉಂಡು ಟೈಲರ್ ಮಿಷನ್ ಉಂಡು ಬಕರ್ 4 ಚೇರ್ ಉಂಡು ಒಂಜಿ ಸೋಫಾ ಸೆಟ್ ಉಂಡು ಕೂಲರ್ ಒಂಜಿ ಉಂಡು ಪತ್ತಂಪು ಅರ್ಧ ಕಾಸೆಂಕೋರ್ ಮಣ್ಣದ ಕಟ್ಟಿಂಡುಗೆ ಅಜ್ಜಿ ಬೈದಿನ ಮಾರ ಅಜ್ಜಿಗೂ ಅಪ್ಪ ಹೇಳ್ತೀನಿ ಅವೆಂಚ ಅಜ್ಜಿಲ ಸಚಿಲ್ಲ ಟೈಟ್ಗೆ ಅಜ್ಜಿಲ ಸಚಿಲ್ಲ ಟೈಟ್ಗೆ ಓಲ್ ಬಿಡ್ದಾರ ಮಾರ ಏನಿಕಲು ಪೂರಾ ಪಿದೆ ಎತ್ತದಿಲಿ ಏನ್ ಪತಂಪೋಪೆ ಏನ್ ಕಂಪ್ಲೇಂಟ್ ಕೊರ್ದೆ ಪಿದೆ ಇದೀಪೆ ಪೊಲೀಸರು ಸುತ್ತಮುತ್ತ ಉಂಟದು ಫಸ್ಟ್ ನನ್ನ ಬತ್ತೋಡು ಬಕ್ಕ ಏರೆಲ್ಲ ಬತ್ತು ಕೊನೆ ಇಡಲ್ಲ ಈಯವ ಕೊನೆ ಪಿನಿ ಅಂಕಲ ಸೋಬಕ್ಕ ದಾದ ವರ್ಕ್ ಮಲ್ಪುನು ಅಲ್ಲಿ ಟೀಚರ್ ಶಾಲೆದ
ये बस अच्छी ನಂಜಿ ಲೈಕ್ ಕೊರಿಯಾ ಈತ ನಟನೆಲ್ಲ ಕೊರ್ಪುಜ ಬಂಡ ಈ ಅಂಚ ನಾನು ಇಲ್ಲ ಬಾಕಿ ಬತ್ತು ನಕ್ಲೆ ನೀರು ಕೊರುವನ ಈ ಅಂದ ಜೇಕೆ ಬೆಟ್ ಬತ್ತೇರು ದನಿಕ್ಲೆ ನಮಸ್ಕಾರ ಎಂಚೊಲ್ಲಾರು ಯಾನ್ ಸೌಖ್ಯ ಜೇಕೆ ಬೆಟ್ ಈರೆಂಚೊಲ್ಲಾರು ಒಂದು ಲೈಕ್ ಕೊರ್ಲೇವೆ ಐ ಬೋರ್ ಮಂಡೆ ಕೊರ್ಪುಜಿ ಯಾನ್ ಮಂಡೆ ಕುಡ್ಡ ಕುಚಲೆ ಬರ್ರ ಬಲ್ಲಿ ಯಾನ್ ಹೆಂಗ್ ಮೇಡಮ್ ಇಂಗ್ಲೀಷ್ ಮೀಡಿಯಮ್ಮ ಸ್ಕೂಲ್ ಟೀಚರ್ ಎನ್ನ ಕಂಡನಿ ಸ್ಟೇಟ್ ಬ್ಯಾಂಕ್ ಮ್ಯಾನೇಜರ್ ಈತ ಸ್ಟೇಟ್ ಬ್ಯಾಂಕ್ ಮ್ಯಾನೇಜರ್ಗೆ ಬಂಗಾರಪುರ ಲಕ್ಕದುಂಡು ಪಲ್ಲೆ ಅಂದವ್ವೆ ಶೋಭಕ್ಕ ನಮಸ್ಕಾರ ಜೆ ಕೆ ಬಟ್ಕೇನಿ ಯಾನು ಕಂಡರೆ ಬತ್ತಿನ ನಿಪನ್ಪೆ ಕೋರಿದ ಸುಖ ಬಲ್ತು ಪಿದೆ ಇದು ಪೋಲಿ ಯಾನ್ ರಡ್ಡು ಮನಸ್ಸು ಬಲ್ತು ಪೋಪೆ ಬಲಸ್ವೆ ಗಿರೇಟ್ ಬಲಸದು ಇದು ದೀಪೆ ಬಿದ್ದಾಯಿ ಈ ಬತ್ತದ ಮುಟ್ಟದು ಬೋಲವ ಅಪ್ಪಾಗ ನನಯಾನು ಮೇಡಮ್ದು ಲೆಪ್ಪು ಟೀಚರ್ ಜೆ ಕೆ ಬೆಟ್ ನಮ್ಮ ಲೈವ್ಗೂ ಬರ್ಪುಜೇರಿತ್ತೆ ಇಜ್ಜ ಬರಂದಿತ್ತೇರು ಬೊಕ್ಕಾರ್ ಬೈಜೇರು ಅಂತ ದಿನದ ಮಸ್ತ್ ದಿನ ಬೈದೇರ ಅದೇ ಜೆ ಕೆ ಬೆಟ್ ಸಚಿನ್ ಲೈಕ್ ಕೊರಿಯಾ ಸಚಿನ್ ಬೋರ್ಮಂಡೆ ಕುರ್ಸೂತಿಜ್ಜೇರಿಗ ಸ್ಟೇಟ್ ಬ್ಯಾಂಕ್ ಮೀಂದ ಸಂತೆಡ್ ಮ್ಯಾನೇಜರ್ ಆದಿಪ್ಪೋಡು ಸ್ಟೇಟ್ ಬ್ಯಾಂಕ್ ಅಲ್ಲ ಬ್ಯಾಂಕ್ ಪುದರ್ ಬನ್ನಿ ಅಲ್ಲ ಸ್ಟೇಟ್ ಬ್ಯಾಂಕ್ ಭಟ್ರ ಅಡ್ಡೆ ಊರಿಯಾಗೆ ಸಚಿನ್ನ ಬೋರ್ ಮಂಡ್ಯನ ಆಶೀರ್ವಾದ ಮನ್ಪಚಾವೆ ಆ ಎಂಕ್ ಲೈಕ್ ಕೊಡ್ತಿಜೆ ಸಚಿನ್ ಎಂಕ್ ಲೈಕ್ ಕೊಡ್ತಿಜೆ ಆಶೀರ್ವಾದ ನಿಮನ್ ಕೊಡ್ಚಿ ಆಯ್ನ ಮಂಡೆ ಕೈದಿ ಉರ್ಚಿ ಮಾರ್ನೆ ಮೀ ಆಯ್ ಬೊಕ್ಕ ಇಲ್ಲದ ರಿಪೇರಿ ಆವೊಂದುಂಡು ಅಂದೆ ರಿಪೇರಿ ಮಂತೊಂದಿಲ್ಲರ ಜರ ಬೇರೆಗ್ ಆಯ್ ಬೋರ್ ಬಂಡೆ ಅರ್ಪೆ ಆ ವೀರು ತಪ್ಪಲ್ಲ ಸ್ಕೂಲ್ದಲ್ಪ ಜ್ಯೂಸ್ ಮಾರುನ ಟೀಚರ್ಗೆ ಏತ್ತು ಸ್ಯಾಲರಿ ಆ ಪಂಡ್ರವಲ್ಲಿ ನಾಲ್ ಮದಿಮೆ ಆವಡ್ ಬಂದು ಆಶೀರ್ವಾದ ಮಲ್ಪುಲೆ ಭಟ್ರೆ ಬೊಡ್ಚಿವ ಭಟ್ರೆ ಅಯ್ಯ ಮದಿಮೆ ಒಂದು ಅಂತರ ಪಿಸಚ್ಚ ಅದೇ ಬ್ರಹ್ಮರಕ್ಕ ಸೆಲ್ ತಿರ್ಗೋಡೆ ಎಂಕ್ ಲೈಕ್ ಕೊರಂದ ಇರ್ ಲೈಕ್ ಕೊರಂದ ಆಶೀರ್ವಾದ ಮನ್ಪೊಡ್ಚಿ ಯಾನ್ ಬಿಡ್ಪುಜಿ ಆಶೀರ್ವಾದ ಮನ್ ಬೇರೆ ಈ ಪೊಂಜ ಈತ್ ಕಮೆಂಟ್ಸ್ ಒಂದು ಜನ ಇಜ್ಜಿಗೆ ಸ್ಯಾಲರಿ ಮುಲ್ಪ ಪನ್ಪುಜಿ ಸಚಿನನ್ನೇ ವೈರಲ್ ಮಲ್ಪೇರು ಬೊಡ್ಚಿ ಪನೊಡ್ಚಿ ಎಲ್ಲ ಆಯನೆ ಬರ್ಪಿ ದಿನಕ್ಕೂ 100 ರೂಪಾಯಿ ಕೊರ್ಪೇವೆ ದಿನಕ್ಕೂ 100 ರೂಪಾಯಿ ಕೊರ್ಪೆ ದಾಯಿಗೆ ಏರಿಗೂ ಸಚ್ಚುಗ ಇರಿಗೆ ನಂಜಿ ಮಾರ್ರೆ ಅವನು ಮದಿಮೆ ಅಂಡ ಇರೆಗೂ ಕೋರಿದ ಕಜಿಪು ಮಿಸ್ ಆವು ಬೊಡ್ಚಿ ಯಾರಿಲ್ಲ ಮಂತ್ ತಿನ್ಪೆ ನಿನ್ನೆ ಕೋರಿದ ಕಜಿಪು ಎರೆ ಬೋಡು ಬೈ ನಿನ್ನ ಕೋರಿದ ಕಜಿಪು ಅವ ಟೀಚರ್ ಈ ಎಂಕ್ ಲೈಕ್ ಕೊರ್ಜಾತ ಕೊರಚಿ ಸಚ್ಚಿಗೂ ಸಚ್ಚಿ ನಿಕ್ ದಿನಕ್ಕೂ 100 ರೂಪಾಯಿ ಕೊರ್ಪೇರಿಗೆ ತಿಂಗಳಿಗೆ 3000 ರೂಪಾಯಿ ಅಂಡಿ ದಾಯಿಗೆ 100 ರೂಪಾಯಿ ಆಯ್ಗು ದಾಯಿಗೆ ಜೆ ಕೆ ಬೆಟ್ ಸಚಿನ್ಗೆ 100 ರೂಪಾಯಿ ದಾದೆಕ್ ಆಯ್ ಕೊಂಚ 5 ರೂಪಾಯಿ ಕೊರ್ಲಿ ಯಾವ ಇಲ್ಲದ ಬೇಲೆ ಮನ್ಪರೆಗ ಜನ ಬೋಡ್ ಬನ್ನೇಕ ಓಕೆ ದಿನಕ್ಕೆ 100 ರೂಪಾಯಿ ಕೊರ್ಲಿ ಬರ್ಪೆ ಆಯ್ನ ಅಟ್ಟೊಂದಿಲ್ಲೇ ಐ ಬಿಕ್ಕಾರಿ ಐ ಬೆಗ್ಗರ್ ಸೋಬಕ್ಕ ಇನ್ನ ಕಾಲೇಜ್ ಬೇಲೆ ಉಂಡ ಸೋಬಾ ಬಿಲ್ಕುಲ್ ದಿ ವರ್ಷವ ಬೇಲೆ ಎತ್ತಿನಲ್ಲಿ ಇಜ್ಜಿ ಬನ್ ಜೋಕುಲ್ ಡಾಕವ ಈಗ ನಿನ್ನ ಸಾಲದ ಜೋಕುಂಡ ఆయన ಲೆಪ್ಪು ಉಂಡು ಬನ್ ఆయన ರೂಮು ಪಾಡು ಮಂಡೆ ಪಾಡ ఆయన ಒನಸು ಚಾ ಇಜ್ಜಿ ಯಾವ ಆಯ್ಕೆ ಒನಸು ಚಾ ಇಜ್ಜಿ 100 ರೂಪಾಯಿ ಕೊರ್ಬರತ್ತೆ ಆತ್ಯಾವ ನಮ್ಮಲ್ಲಿ ಬೆಕ್ಕಿನ ಮರಿ ಲಭ್ಯವಿದೆ ಬೇಕಾದ ಸಂಪರ್ಕಿಸಿ ಬೆಕ್ಕಿನ ಮರಿ ಕೊಟ್ಟರೆ ಬೆಕ್ಕಿನ ಅಪ್ಪೆ ಮಂಗು ಕೂಡ ಕೊಡ್ತೇವೆ ಅದು ಅಪ್ಪೆಯನ್ನು ನೀನು ಹಿಡ್ಕೊ ಅಪ್ಪೆಯನ್ನು ಸಚಿನ್ಗೆ ಕೊಡು ಸಚಿನ್ ಬೆಕ್ಕಿದ ಅಪ್ಪೆ ಉಂಟು ಬೇಕಾ ಬೇಲೆ ಉಂಡು ಬಸ್ ಕ್ಲೀನರ್ ನಿಕ್ಲೆಗು ಅದ ಪ್ಲೇಟ್ ಪತ್ತದನೇ ಸೀನಾ ದಾಯಿಗೆ ಕಿಶೋರು ಅಂಚ ಬನ್ನಿ ಮಂಡೆ ಬಾಯ್ ಬರೋದು ಟೀಚರ್ಗೂ ಬೇಲೆ ಹೊಡೆಯಕ್ಕೆ ಏನೇ ಬಾಯ್ ಬರೋ ಟೀಚರ್ ಬೇಲೆ ಹುಡುಗೆ ഞാൻ ಬರ್ಪೈತೆ ಕುಲ್ಲುಲೆ ಹೆಂಗೆ ಬರ್ಚಿ ಇರಿಗ್ ನಾದು ಗೊತ್ತು ನಾ ಸಚ್ಚು ಕೊರಚವ ಅದು ಆಲ ಬೇಲೆ ಎಡ್ಲತ್ತು ಜೋಕುಲ್ಡ್ ಹಾಕವು
ನನ್ನ ಮೇಲೆಗೆ ಎಂಡ ಜೋಕುಲ್ ಹಾಕವು ಬಾರಿ ಬಾತಿರ್ವೆ ಒಂಜಿ ಲೈಕ್ ಕೊರ್ತು ಜೇತ ನಾನಲ್ಲ ಮಂಗೆ ಗೂಗುರ್ ಕಪ್ಪೆ ಕೊರಂಟು ಮುಸುಡುದ ಬಾರದಕ್ಕ ಇನ್ನ ಇಲ್ಲಲ್ಲ ಬೇಲೆ ಉಂಡಾ ಉಂಡು ಎನ್ನ ಇಲ್ಲಲ್ಲ ಬೇಲೆ ಉಂಡು ಬರ್ಪನ ಕುಂಟಾರ್ದೋಡು ಯಾನ್ ವಾಷಿಂಗ್ ಮಿಷಿನ್ ಪಾಡೊಂದಿತ್ತೆ ಇತ್ನೆಟ ನನ್ನ ಪಾಡುಜಿ ಈ ಮಿತ್ತು ಪ್ಲಾಟ್ದ ಮಿತ್ತು ಪೋದು ಎನಕಲ್ಲ ಪೂರ ಕುಂಟು ದಿನೋಲ ಕೊರ್ಪೆ ಮಂದಿರ ದಿನೋಲ ಅರ್ದೋಡು ಬೊಕ್ಕ ಯಾನೆಲ್ಲ ಒಚ್ಚೋಡು ಬೊಕ್ಕ ಏನ ಕೈಟು ಒಚ್ಚೋಡು ಪೋಲ್ಡತ್ ಅತ್ತಾಂಡತ ದಿನಕ್ಕೆ ಒಂಜಿ ಸಾರ ಯಾವ ಜಾಸ್ತಿ ಬರ್ಚಿ ಐಟೊಂಜಿ 2 ತೆಪ್ಪೆ ಬತ್ತಾಪು ಯಾನ್ ರೆಡಿ ದಿನಕ್ಕೆ ಒಂದ್ಸಾರ ಮರ್ಲು ಬತ್ತು ನಿಕ್ಕು ಕೊರ ಒಂದು ತಿಂಗಳು 30,000 ಪೊಯ್ ಜನ ಡಬ್ಬೇಡಿ ದಿನಕ್ಕೆ 200 ರೂಪಾಯಿ ಕೊರ್ಪೇರು ದಿನಕ್ಕೆ 200 ರೂಪಾಯಿ ಅಲ್ಲ ಯಾನ್ ಕೊರ್ಪುಜಿ ಸೊಬ ಕೊರ್ಪ ನಾ ಲೆಪ್ಪ ಬೆಲೆಗೆ ಏಪದ್ದು ಪಕ್ಕ ಬರಡು ಈ ಬರ್ಪುರೇ ಬರ್ಚಿ ಇಂಕ ದಿನ 200 ರೂಪಾಯಿ ಬರ್ಚಿ ದಾಲ ಬರ್ಚಿ ಇತ್ತೆ ಮಸ್ತ್ ಬೇಲೆ ಉಂಡಿ ಅಂದು ದೇವಸ್ಥಾನ ಪೋ ಅವಳೊಂದು ಅರ್ಥದ ಅಂಚೆ ಪುಣ್ಯ ಕಟ್ಟನು 200 ರೂಪಾಯಿಗೆ ಬೋಲೆ ವಾರಕ್ಕೆ 200 ರೂಪಾಯಿ ಅಂಡ ಕೊರ್ಪೆ ವಾರ ಕೊರ್ಪೆ ಬೇಲೆ ಉಂಡಿಗೆ ಅದು ಯಾನು ವಾರಕ್ಕೆ 200 ರೂಪಾಯಿ ಕೊರ್ಪೆ ಸಚ್ಚುದು ಕುಂಟಾದ್ರೆ ಬಾಜು ನೆಕ್ಕಂದೆಲ್ಲ వచ్చೋಡು ಗಾಡಿಗೆಲ್ಲ ಮಂತು ಪೋವ ಯಾಂಕಲ್ರೆ ಕುಂಟಾದ್ರೆ ವಾಷಿಂಗ್ ಮಿಷಿನ್ ಮುಟ್ರೆ ಬಿಡ್ಬುಜಿ ಮಿತ್ತಬೋದು ಕುಂಟಾದು ಬಾದಿಲಿ ಸರ್ಪ ಪಾರ್ದಾರ್ದೋಡು ನುಂಗದು ಕೊರೋಡು ಐದು ಯಾನು ನಟ್ಟಿನ ಸೌದನಿಕ್ ವಾರಾಗ 200 ರೂಪಾಯಿ ಆಪುಜಿ ನೀ ಕೈಕರ್ ಸಾರಿತಾನೆ ಏರ್ ಕೊರ್ಪೇರು ಪನ್ ನೆರ್ಪುಜಾರ ನಿಕ್ ನಟ್ಟನಾಗ ಎಂಕುಲೆ ಪನ್ಪ ಮಾರ ಏರಲ್ಲ ಕಾಸ್ಕೆಂಡ್ರ ಮೇನ ಕೈಕರ್ ಗಟ್ಟಿಂಡು ನಟ್ಟು ತಿನ್ಪೆ ಎಂಕುಲೆ ಪನ್ಪ ಹೋಗಿ ಅಲ್ಲಿ ಕೆಲಸ ಉಂಟು ಗಾರೆ ಕೆಲಸ ಉಂಟು ಹೋಗಿ ಅಲ್ಲಿ ಸಿಮೆಂಟು ಕೊಡು ಒಂದು ಪನ್ಪ ಕಕ್ಕೆ ಬದ್ದ ಯಾವ ಕಾಪಿ ರೈಟ್ ಬರ್ಪುಂಡು ಮ್ಯೂಸಿಕ್ ಬಂದ್ ಮಲ್ಪಲೆ ಯಾ ಮ್ಯೂಸಿಕ್ ಪಾಡಿಜಿ ಆಯ್ ಮೊಬೈಲ್ ಪಾಡ್ನು ಓ ಅಣ್ಣ ಕಾಪಿ ರೈಟ್ ಬರ್ಪುಂಡು ಪದ್ಯ ಪಾಡೋಡ್ಚಿ ಅವಾಯ್ ಕಾಪಿ ರೈಟ್ ಬರ್ಪುಂಡು ಇತ್ತು ಮ್ಯೂಸಿಕ್ ಏನು ನಿಜತೆ ಇದನ್ನ ಬ್ಯಾಕ್ ಸೈಡ್ ಮೀನ್ ದ ಬಾಕ್ಸ್ ಅಂದು ಮೀನ್ ದ ಬಾಕ್ಸ್ ಯಾ ಫಸ್ಟ್ ಜಿಯೋ ಮಾರ್ಟ್ದ ಅವಕ್ಕೆ ಕುಂಟು ಬಾರ್ದೈತಿ ವನಿತಕ್ಕ ఆయన ಮೀನ್ ಪತ್ತಾರೆ ಗಡುಪುರ್ಲಿ ಸಚ್ಚುರು ಒಳ್ಳೆ ಹಾಲು ಉಲ್ಲಲ್ ಮಾರ ಈ ಲೆಪ್ಪೋಡ ಅಲ್ಲಿ ರಪ್ಪ ಬರ್ಬೋದು ಸಚಿನ್ ಹಿಂಗೆ ಗಾಲಿ ಬಾಡ್ರೆ ಬರ್ಪನ ಯೂಟ್ಯೂಬ್ ಕುಲ್ಲು ಲಕ್ಕಲ ಮುಟ್ಟೆ ಗಾಲಿ ಬಾಡೊಂದು ಎಪ್ಪೋಡು ಕಕ್ಕೆ ಬದವಡು ಬಿಡ್ಚಿ ಬಕ್ಕ ಪಕ್ಕಿ ಬದವಡಾವಾ ಗಿಲಿ ಬದವಡಾವಾ ಆವಾ ಕೋರಿ ಬದವಾವಾ ಅವಳು ಕಕ್ಕೆ ಜಾಸ್ತಿ ಇಪ್ಪುನ ಸಚಿನ್ ಕಲ ಊರುಡು ಕಕ್ಕೆ ಬದವಡು ತುಲ ಸೆಕೆ ತುಲ ಈ ನಮ್ಮನೆ ಬೆಗರುಂಡು ಅಕ್ಕ ಒರ್ಂಬರ್ದು ಬುಕ್ಕ ನೈಟ್ 3 ದಿನ ಒಂತೆ ಪೊರ್ತು ಲೈವ್ ಇಪ್ಪೆ ಏಪರ್ದು ಬಕ್ಕ ಒರ್ಂಬರ್ದು ಬಕ್ಕನಾ ದಿನ ಒಂತೆ ಪೊರ್ತು ಲೈವ್ ಇಪ್ಪೆ ಆವಿಯ ಶೋಭಾ ಎನ್ನ ಮುರನಿ ಪೂರ ಲೈವ್ ಮಲ್ಪುನಾಗ ಪದ ಬರ್ತದೆ ಕಾಪಿ ರೈಟ್ ಬರ್ತದೆ 1 ಗಂಟೆದ ವಿಡಿಯೋ ಫೇಲ್ ಅಂದೆ ಪದ್ಧತಿ ಇತ್ತಾರ ಜಗೆ ಬೆಟ್ ಕೋರಿದ ಸುದ್ದಿ ದೆಪ್ಪೊಚ್ಚಿಗೆ ಅಲೆಗಿತ್ತೆ ವೆಜ್ ಎಲಂಜಿ ಮುಡ್ಡ ತಿರುಪತಿ ಪೋಯಿನ ಮುಡ್ಡ ವೆಜ್ ಸಚಿನು ಕೋರಿ ಸುಕ್ಕ ಒಂಜಿ ಪನೋಡ್ಚವ ಸುಕ್ಕದ ಒಂಜಿ ರೇಡಿಯೋಡು ಅಂದೆ ಯಾನ್ ಇಜ್ಜೆ ಯಾನ ದೇರ ಬುಡ್ಪುಜಿ ಕಾಪಿರೇಟ್ ಬೂರುಂಡು ವೇಸ್ಟ್ ಆಪು ನಮ್ಮ ಬೊಕ್ಕ ಐಡಿಡದಿ ಓಡು ಮಾರ ರಮೇಶ್ ಪಡುಬುದ್ರಿ ನಮಸ್ತೆ ಲೈಕ್ ಕೊಡಿ ಥ್ಯಾಂಕ್ ಯು ಅಂತ ಸೋಬಗ್ ಆಸೆ ಹಾಕೊಂಡು ಅಂದ ಸುಕ್ಕದ ಒಂಜಿ ಪನರ್ಚಿ ಸಚಿನ್ ಈ ಸುಕ್ಕ ತಿಂತಾಡ ಪನರ್ಚಿ ಕಬಾಬ್ ತಿಂತ ಪನರ್ಚಿ ಬೊಕ್ಕ ಗ್ರೇವಿ ತಿಂದಿಂದೆಲ್ಲ ಪನೊಡ್ಚಿ ಪಾಪ ಅಲ್ಲಿಗೆ ಆಸೆ ಹಾಪುಂಡ್ಗೆ ಇಜ್ಜೆ ಸೋಬ ಯಾನಕಲ್ಲ ಪನೊಚ್ಚಿ ಪನ್ಪಿನಿ ಮೀನ್ದ ಫ್ರೈ ಇತ್ತ ಅಂತೂ ಸುದ್ದಿ ದೆಪ್ಪುನಂದೆ ಬರ್ಚಿ ಕೋರಿ ಸುಕ್ಕ ಉಂಡತ ಪುಳಿ ಮುಂಚದಂತ ನಿಗುಲಿ ಆಲ್ಡ ಪಾತೆರ್ ನನ್ನೆ ಬರ್ಚಿ
పండే శోభయ్యానవ కోరి ಸುದ್ದಿ చెప్పు చేయదు ಸಚಿನ್ ಈ ಒಂಜಿ ಪ್ಲೇಟ್ ಕಬಾಬ್ ತಿಂದಿನಲ್ಲ ಅಲ್ಲ ಬನ್ನೊಡ್ಚಿ ಬೊಕ್ಕ ಬರಿದ ಈ ಬಿರಿಯಾನಿಗೆ ಗ್ರೇವಿ ಪುಳಿ ಮುಂಚಿ ಪಾರು ತಿಂದಿನಲ್ಲ ಉಂಡದ ಸೋಬಡ್ ಒಂಜಿ ಬನ್ನೊಡ್ಚಿ ಎಲ್ಲ 4 kg ಸುಕ್ಕ ಮಲ್ಪೊಡು ಮಲ್ಪು ಓದು ಬತ್ತಿ ಬಕ್ಕೊಂಡತ ಸುಕ್ಕ ನೀರು ದೋಸೆ ಬೊಕ್ಕ ಇಡ್ಲಿ ರಸ ಪುಳಿ ಮುಂಚಿ ಪೂರ ಮಲ್ಪು ಎಂಕ್ ಮುರಂಜಿ ಸುಕ್ಕ ಕೋರಿ ತಿಂದು ಸಾಕಾತದು ಮೆಗ್ದಿ ಬತ್ತಿತ್ತಲ್ಲ ಕೋಡೆ ಚಿಕನ್ ಗ್ರೇವಿ ಮಸಾಲ ಗ್ರೀನ್ ಮಸಾಲ ಪುಳಿ ಮುಂಚು ಬಿರಿಯಾನಿ ಮಂತೆ ಮುರೇನು ಸುಕ್ಕ ಮಂದೆ ಐತ ಮುರೇನು ಸಾರು ಮಂತದ ಐತ ಮುರೇನು ಪೊಡಿ ಬಾರ್ದು ಮಂದೆ ಆಲಿತ್ತಿನ ಆಲೆ ಕನ್ಪವಲ್ ಬೋಡಾಡ ಬಾಲೆಗೆ ಈಗ ಮೀನಿಜ್ರ ಕೋರಿದ ಅದಾಣ ಒಂಜಿ ಕಮ್ಮೆನ ಬರಿಟ್ಟು ಮೂಸೆಲ್ಲ ಬೋಡು ಅಂಚ ಒಳ್ಳೆ ತಪ್ಪಲೆ ಪೊಯ್ದ ತಪ್ಪಲ ರಮೇಶ್ ಪಡುಬುದ್ರಿ ಬಲೆ ಪಾತಿರ್ಲಿ ಪಡುಬುದ್ರಿ ದಾರ ಬರ್ತೀರಿ ಪಡುಬುದ್ರಿ పోయినావా అజ్జిల అజ్జి బిజ్జిల అజ్జి అజ్జి బిజ్జి ಅಜ್ಜಿಜ್ಜಿ ಅಂದು ಅಜ್ಜಿಜ್ಜತ ಅಜ್ಜಿಜ್ಜಿ ಅಂದ್ರೆ ಭಾರಿ ಬೋರು ಮಾರ್ರೆ ಆರು ಬರ್ಪುಂಡನೇ ಇಜ್ಜಿ ನಮ್ಮ ಜೆ ಕೆ ಎಲ್ಲ ಎ ಪಿಲ ಇಜ್ಜತ ಜೆ ಕೆ ಬಕ ಎ ಪಿ ఏపీ బండ అన్న పూజారి జేకే బండ అంచన జేకేర్ అత్త జేకేర్ కన్నచాయ్ జవ్వి ఏపీకి పంపిణీ అన్న పూజారి అరే కన్నచా జేకేర్ గోపాల్ గోపాల్ కే ఉండట ನನ್ನ ಅಜ್ಜಿ ಬನ್ನಗ ಪಾತೆರ್ದ ಬಲ್ಲಿ ಮನೀಪದ ಬಲ್ಲಿ ಯಾರು ಮನೀಪದ ಕುಲ್ವೆ ಮನೀಪುನ ಬುರ್ಚಿ ಏರ್ಲ ಪಾತೆರುಜಿ ಅಜ್ಜಿ ಬರ್ತಾನೆ ಪಾತೆರುಜಿ ಅಲ್ಲ ಪಜ್ಜು ನೆಲ್ಲಂಬೆ ಕಾಫಿ ರೇಟ್ ಬೂರುಂಡೆ ಎಂಕ್ ಬೂರುಂಡು ಮೆಲ್ಲದಿಲ್ಲ ಅಜ್ಜಿ ವಿಜ್ಜಿ ಜಿ ಸೆಕೆ ಪುರಾಣ ಐಕಂದು ಕಂಡಿದ್ದು ಕಂಡಿದ್ದಿಲ್ಲ అయ్యి పోయి రోలెక్స్ కిషోర్ పోయిన మారే ఎక్కడ నుంచి తినదా కాతకుదందు కిషోరు కిషోరు మోల్ సోబ పోయినా పూర పోయారా ఆరు మీరు ఆరు లంచని పూర పోయారు ఏ లెజ్జరు గుడ్ నైట్ ఏ లెజ్జరు ಅಂಜೋ ಬತ್ತಿನಿ ಇಜ್ಜದ ಬಂತೇರಿ ಗುರುವಾರ ಮಾತ್ರ ಬರ್ತೀನಿ ನಾನು ಇಂಕ ಬ್ಯುಸಿ ಇಲ್ಲ ಅಂದು ಏಪ್ರಿಲ್ ಬರ್ತೀರತ ಭಯಂಕರ ಸ್ಟಾರ್ಟ್ ಆಗ ಒಂದು ವಾರ ಮಾಡಿ ಬಂದ ಅಮ್ಮ ಬಡ್ಡಿದ ಅಡಿಗೆ ಹೊಡಿ ಅವ್ನು ಬರ್ತಾರೆ ಅಳ್ತಾ ಇರ್ತಾವೆ ಕಾಸು ಬಡ್ಡಿದಾಗ ಕಾಸು ತಗೊಳ್ತಾವೆ ಅಂತ ಬೇರೆಗೆ ಕಮೆಂಟ್ಸ್ ಸ್ಟಕ್ ಹಾಕೊಂಡು ಇಚ್ಚಿಯ ಸರಿ ಉಂಡು ಪೂರ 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 ಅಂದು ಮನೆ ತೆಗೆಂಡಲ್ಲ ಇತ್ತೆ ಈಕೆಂಡ
ಸ್ಟಕ್ ಆവുಂದು ಇಜ್ಜಿ ಮೆಸೇಜ್ ಏರಲ್ಲ ಬರೋದು ಇಜ್ಜಿ ಇಂಕ್ ಈ ಕೊಡ್ಪುನ ತಿಂಗೆ ಎಲ್ಲ ಕಾಸು ಕೊಡ್ತು ನಿನ್ನೆ ಲೈಸೆನ್ಸ್ ಬುಡ್ಡಿ ಏ ಆಗೊಂದು ಕಾಲ್ ಮಾಡ್ಪಜ್ಜು ನಾನು ಒಂದೇ ಸರ ಕೊಡ್ಪೆ ನಿಕ್ಕು ಆಡೊಂದೇ ಸರ ಕೊಡ್ತು ಅವ್ನು ಕೊಡ್ತು ಬಿಡು ಏತಂದು ಕೊಡ್ತೀನಿ ಮಾರೆ ಕಮೆಂಟ್ಸ್ ಬರೋದುಂಡು ಏನು ಅವು ನುಂಡತ ನೆಂಜರ ಬಂಬಿನೇക്ക് ಮೊಬೈಲ್ ದೀಪನ ಆಯ್ತು ದೀಪನ ಮೊಬೈಲ್ ಬಾಕಿ ಏರು ಮೊಬೈಲ್ನ ಕೈಟ್ ಬರ್ತದೆ ಏನು ದಾದಯ್ಯ ಆಯ್ ಪದ್ಯ ದೀತಿ ಐಕ್ಯಾರಂತೆ ಮ್ಯೂಟ್ ದೀತೀನಿ ಏರ್ಲಿ ಇಜ್ಜರತ ಶೋಭಾ ಏರ್ಲಿ ಇಜ್ಜಿರು ಪೂರ ಪೈರು ನಾವಲ್ಲ ಪೂಪನ ಎಡ್ಡೆನಾ ಅಂದ್ ಏರ್ಲಿ ಇಜ್ಜಿರತ ಎಲ್ಲ ವರ್ಕ್ ಅಚ್ಚುಲ ಬೈಜಲು ಬಟ್ ಒಂದು ಲೈಕ್ ಕೊಡ್ದು ಪೂತೊಲಿ ಅಚ್ಚುಲು ಉಲ್ಲೇರು ಮಾರ್ರೆ ಓಲು ಊಲು ಐಂಜನ್ ಒಲ್ಲೇರು ಇಜರ ಪೋಪ ಬಟ್ ಬರ್ಪು ಜರದ ಅವ ಇಂಜನ ಕೆಬಿ ಕೊರ್ಪೇರು ಕೆಬಿ ಕೊರ್ಪುಡಾಕುಲು ಕೊರೋ ಒಂದು ಪೆರ್ದಾದ ಆಪುನ ಶೋಭಾ ಉಪ್ಪಾಡು ಲೈನ್ ಉಂತು ಲೇವೆ ನಿಕ್ಕು ಲಂಚಿಂಚಿ ಪೋಡ್ಚಿ ಅವೇ ಐಡು ತಿನ್ನಕಲು ಉಂತುಲೆ ಕಮೆಂಟ್ಸ್ ಮಾತ್ರ ಓದುಲೆ ಓದುವರಾಕಲು ಕಮೆಂಟ್ಸ್ ಬರ ಎಂಕ್ ಮಿಸ್ అయిన ಬರಾಕಲು ಓದು ಅದೇ ಹೇಳಿತ್ತಿನ ಜನ ದಾದೆಯ ಉರು ಆಪುನೆ ಕಂದಕ್ಲೆ ಬೋರ್ ಆಪುಂಡ ಐಕ್ ಪೋಯರ್ ಆ ಮಿತ್ತುಂತ ತೂಪುನೇಕ್ ತಿರ್ತು ಬರ್ತದೆ ಹೆಂಗೆ ಕಮೆಂಟ್ ಪಾಡ್ನದಾನೆ ಎನ್ನೊಂದು ಅಲ್ಲ ಕೇನು ವಿಶೇಷ ಇದು ಹೊಲ್ತಾರಂದ ಕೇನು ನಾನು ಆನ್ಸರ್ ಕೊರ್ಪೆ ಯೋಗೀಶನ ಕೈ ಪಿಂಕ್ ಕಲರ್ ಅವನಿತ ಕಡೆ ಬನ್ನಕರ ಇಂಚ ತೋಚ್ಬೋದಲ್ಲ ಕೈ ಅವನಿತಾಡುಂಡು ಕೈ ಯೋಗೀಶನ ಬೇರೆ ಏನು ಬೇಕಿಲ್ಲ ನನಗೆ ವಾಯಗಾಡ್ ಶೋಭಾ ದೇವರೇ ಫುಲ್ ಆಂಟಿ ಗುಡ್ ನೈಟ್ ಆಂಟಿ ಅಂದೆ ಶೋಭಾ ದಾನೆ ಶೋಭಾ ಈ ಮನೆ ಬಾರಿ ಬರೋದುಂಡು ಎಂತ ಬರ್ಪಡ ಚೋಜನಾ ದ ಈ ಮನೆ போப்பிந்துலಗೆ ಅಚ್ಚು ನಡೆ ಬೈನ 24 ಲೈಕಾ ಓಕೆ ಬಿಗ್ ಬಾಸ್ ಹಾವಿಯ ವನಿತಾ ಬಿಗ್ ಬಾಸ್ ತಿಲ್ಲ ಎಡ್ಡಾಮ್ ಹೌದಾದ ಓಪನ್ ಗ್ಲಾಸ್ ಯಾ ಮಂದಿನಿ ಎಡೆ ಬಾಡ್ರೆ ಗ್ಲಾಸ್ ಅವು ಯಾ ಮಂದಿನ ಗಾಳಿ ಬರೋಡು ಬಂದು ಮಂದಿದ್ದೀನಿ ಸ್ಕ್ರೀನ್ ಉಂಡು ಬಕ್ಕ ಸ್ಕ್ರೀನ್ ಪಾಡ್ನು
ಹಾ ದೇವರೇ. ಎಂಕಲ್ನ ಥರ್ಡ್ ಫ್ಲೋರ್ 307. ಗುಡ್ ನೈಟ್ ಅಂಚನ ಅಂದೆ ಮುಜೆ ಜನಪುನ್ ಶೋಭಾ ಬತ್ತಿನತಿ ಆವತ್ತ ನಂಗೆ ಎಲ್ಲೇ ಅಂದಾದ ಲಾಗ್ ಮನ್ಪುನು ಒಂದು ಗೊತ್ತಿಜ್ಜಿ. ಇಜ್ಜೇರು ಏರ್ಲಿಜ್ಜೇರು ಅಂದು ಶೋಭ ಏರ್ಲಿಜ್ಜೇರು ಮಾತ ಬಿಗ್ ಬಾಸ್ಗೆ ಬಲ್ತೇರ ಅಂದವ್ವೆ. ಸಾಂಗ್ ಗುಡ್ ನೈಟ್ ಅನ್ನ ಬುಜಾರಿ ಲೈಕ್ ಕೊರ್ಲೆ ಇರ್ ಬೊಕ್ಕ ಏರ್ಲ ಪೂಕ ಇರ್ಲ ಪೋಕಾಗೆ ಓಡೆಗ್ ವನಿತಾ ಬಿಗ್ ಬಾಸ್ ಸೌಂಡ್ ಕೇಂಡು ಮೊಬೈಲ್ ಏಪಿ ಬತ್ತೇರು ವನಿತಾ ಜೇಕೆ ಇಜ್ಜೇರಿ ನೈನಿ ಇಜ್ಜಿನ ಕೇನಿರು ಏಪಿ ಓಲೇರು ಹಾಂ ಬಿಗ್ ಬಾಸ್ ಏತ್ ಲೈಕ್ ಕೊರ್ಪಿನಿ ಒಂಜಿ ಕೊರಿಯ ಯಾವ್ಜ ಈ ಇತ್ತ ಕೊರಿಯಾರ ದಿರೋಲ ಬತ್ತೊಂಜಿ ಕೊರ್ಲೆ ಇರ್ ಬಿಸಿ ಬನ್ನದ ಇತ್ತರ ಉಲಾರ ಆಯ್ ಕನ್ನಜ ಜೇಕೆ ಇಜ್ಜಾರ ಇಜ್ಜೆ ನೀರೇ ಫಸ್ಟ್ ಬತ್ತೀನಿ ಜೇಕೆ ನನ್ನ ಬರೋಡು ಏಪಿನ್ ಕೇನೊಂದು ಬರ್ಪೇರು ಏಪಿ ಬೈಜಾರ ಏಪಿ ಇತ್ತೆ ಈರ್ ಬತ್ತು ಜೇಕೆ ಬೈಜಾರ ಜೇಕೆ ಒಳಗೆ ಪೋತೇರು ವನಿತಾ ಎಸ್ಸುಲ್ಲೇರು ವನಿತಾ ಇದ್ದ ಪುಲಿ ವೆಚ್ಚಿಲ್ಲೇರು ಅಲ್ಲ ಅಚ್ಚು ಲಾಸ್ಟ್ಗೆ ಏರ ಪಂಡೇರು ಅಲ್ಲಿ ಕವಿತಾ ಬರ್ಪಿನ ಮಂಗಳಾಗಂದು ಅಂಚೇನೆ ನಾನು ಬತ್ತೆಗೆ ಇಲ್ಲ ಶೋಭಾ ಗುಡ್ ನೈಟ್ ಬಂದು ಪೋಯಿ ನಾತ್ರ ಇತ್ತೆ. ಹಾಯ್ ವನಿತಾ ಮ್ಯಾಮ್ ಮುಲ್ಪ ಒರೀಲೇ ಇಜ್ಜೇರು ಮಸ್ತ್ ಜನ ಇತ್ತೀರಿ ಅಚ್ಚು ತಪಲೆ ಬತ್ತಿತ್ತು ನಿರಂಜನ್ಗೆ ದೇವರೇ ಓ ದೇವರೇ ನಮಸ್ಕಾರ ದೇವರೇ ಒಂಜಿ ಲೈಕ್ ಕೊರ್ಲೆ ದೇವರೇ ಕವಿತಾ ಒಂಜಿ ಲೈಕ್ ಕೊರ್ದೆ ತರಬೇನೆ ಅಂದು ಪಂಡಾರು ಶೋಭ ತರಬೇನೆಗೆ ಪಂಡದು ಪುಳಿ ಮುಂಚುಂಡು ಬಲೆ ಮೊಲ್ಲ ಸುರ್ರಾಡು ಶೋಭ ವನಿತಾನ ಪುಲಿ ಮುಂಚು ಬಲೆ ಎಂ ಬಿರಿಯಾನಿ ಮಂದೆ ಗೋಡೆ ಎಕ್ಕಡೆ ಕೊರ್ದು ಪೋಯಿನ ಈ ಲೈಕ್ ಅರ್ಜೆಂಟ್ ಕೊರ್ದು ಪೋಯಿನಿ ಬೊಕ್ಕ ತೂಕ ಬಂಡದ ಲೈಕ್ ಆತನ್ ದೇವರೇ ಓಕೆ ನಿರಂಜನ್ ಲೈಕ್ ಆತನತಿ ಓಕೆ ಕೊರಿಯರದ ಅಂಚ ಕೊರ್ಪಾರ ನಿಕು ಪುಲಿ ಮುಂಚಿಗ್ ಒಂತೆ ಎಡ್ಡೆ ಮುಂಚಿ ಪಾಡ್ಲಿ ಇತ್ತೆ ಮಂತ ಆತನತೆ ಮನಿ ಪಂದೆ ತಿನ್ಲೆ ಬೊಕ್ಕ ಎಡ್ಡೆ ಮುಂಚಿ ಅಗ್ಗಿಲೆ ಬೊಕ್ಕ ಹರೀಶ್ ಮಾಮೂಲ ಬತ್ತಿತ್ತೇರು ವೆಡ್ಡಿಂಗ್ ಕಾರ್ದ ಮಾತ ಪಾತೆರ ಅಂದ ಪಾತೆರ್ಯಾರ ಸೀರೆ ಕಲರ್ ರೆಡ್ಡಾ ಮಸ್ತ್ ದುನ್ನೊಂಡ ಬೇತಗುಂಟದ ಇಜ್ಜರ ನಿಕುಲು ಖಾಲಿ ದಾರಿ ಸೀರೆ ಮಾತ ಪೋತಿನ ಬೊಕ್ಕ ತಿನ್ನೆ ಮೆರೂನಿ ಕಲರ್ ಶೋಕತ್ತ ಮರನು ಕಮ್ಮಿಯ ಸೀರೆ ಗೋಲ್ಪುರ ಐಡಿಡೆ ಪೋತು ಉದ್ಯೋಗರಟ್ಲ ಕಮ್ಮಿ ತೆಚ್ಚು ಬೇತೆ ದೀಜಿ ನನ್ನದೇ ಪೋಟ್ ಅಂದ ಬಾಕಿ ಡ್ರೆಸ್ ಮಾತ್ರ ನಾನು ಅಂದು ಅಕಲ್ನೆ ಕಡತ ತಂದೂರಿ ಉಂಡ ತಂದೂರಿ ಉಂಡು ತಂದೂರಿ ತೊಂದುರುಡು ಬೇಯೊಂದುಂಡು ಅವೇ ತೊಂದುಡು ಬೇಯೊಂದುಂಡು ಅದ ತಂದೂರಿ ಉಂಡು
ಬೊಚ್ಚಿದ ಪೂ ಹಾಂ ಬೊಚ್ಚಿದ ಪೋಲೆ ಫೋಟೋ ಸೆಂಡ್ ಮಲ್ದಿ ಜೊತೆ ಬುಕ ಮಲ್ಪೆ ಓಕೆ ಓಕೆ ಲಾಲಿಪಾಪ್ ಉಂಡ ಉಂಡು ವನಿತ ನಿಲ್ಲಾಡು ಕಮ್ಮಿಂಡು ಎಡ್ಡೆಡ್ ಸಾರಿ ಉಂಡು ಒಂದ ದಾದಿಗೆ ರೆಡ್ ಒಂದು ಬರ್ತೀನಿ ಹೇಳ್ತೆ ಹಾಂ ಟಿಕ್ಕ ಉಂಡ ಟಿಕ್ಕಲ ಉಂಡು ಪೂರ ಉಂಡು ವೈಟ್ ಮಲ್ಪಲೆ ಒಂತೆ ಒಂತಿಲ್ಲ ಬರೀಟ್ ಕುಲ್ಲೆ ಟಿಕ್ಕ ಟುಕ್ಕ ಟಕ್ಕ ಪೂರ ಕೊರ್ಕ ಅವೇ ಟಿಕ್ಕ ತಿಲ್ನೆ ಬೊಕ ಮಾತ ಮಾತ ಮನ್ಪುನ್ ಮಲ್ಲ ಫಾರೆಸ್ಟ್ ಪೊಯ್ ಅಲ್ಪ ಡೈಲಿ ಬರ್ಸ ಮಂಜು ಹನಿ ಫಾರೆಸ್ಟ್ ಡೇ ಎಗ್ರೆ ಮುಲ್ಪ ಬರ್ಸ ಇಜ್ಜಂದೆ ಮೂಲುಂಡತೆ ದೈಪುರ ಡುಂಗುತುಂಜಿ ಗುಡ್ಡೆಪುರ ಮೂಲುಂಡತೆ ಅಂಚನೆ ನೀರಿಜ್ಜಂದೆ ಜಾಲಪುರ ನುಂಗು ಪೋತುನ್ 65 ಉಂಡು ಇದು 95 ಕೊರ್ಕ ಮಾಲುಂಡ ಇಜ್ಜಿ ಮಾಲುಜಿ ಮಾಲಂದಿನ ಕೊರ್ಕ ಇರಿಗೆ ಮಾಲಂದಿನ ಕೊರ್ಪೇವೆ ಮಾಲುಜಿ ಒಕ್ಕಡೆ ಮಾಲುಂಡ ಇರೇಗ್ಲ ಬಂಗದೆ ಎಂಗ್ಲೆ ದೆಪ್ಪರೆ ಉಂಡು ದಿತ್ತ ಎಂಗ್ಲು ಉದ್ಯಾರ ಪೋಪಿನ ಬಂದುಲ್ಲ ಮೂಲ ಕಾವೆ ಮಂಡಾಲ್ ಉದ್ಯಾರ ಪೋಯಿಂದು ಅವಳ ರೆಡ್ ಉಂಡುದೆ ಸೆಲೆಕ್ಷನ್ ಸ್ವಲ್ಪ ತೆಲುಪುದ ದೆಪ್ಪುನು ಕರಮಿತ್ತು ಕಾರ್ದ ಮಿತ್ತು ಕಾರ್ ಪಾರ್ದು ಕುಲ್ಲೆಂದ ಮೇರೆಗ ಏಪಿಗ ಅಲ್ಲಿ ಕಾರ್ದ ಮಿತ್ತು ಕಾರ್ ಪಾರ್ದು ಕುಲ್ಲೊಡಿಗೆ ರೆಡಿ ಬರ್ಪುಡವೆ ಟೆನ್ಷನ್ ಮನ್ಪುಡ್ಚಿ ಮುಲ್ಲ ಕಸ್ಟಮರ್ ಸರ್ವಿಸ್ ಮಾತ ಎಡ್ಡೆ ಉಂಡು ಖುಷಿ ಆಂಡು ಪೋನಾಗ ಜ್ಯೂಸ್ ಕೊರಿಯರೆ ಉಲಾಯ್ಡು ಸೀರೆ ದೆಪ್ಪರ ಪೋನಾಗ ಸಾರಿಲ್ಲ ಎಡ್ಡೆ ತಿಕ್ಕು ಎಂಚ 2 ಸಾರ ಮಾತ ಎಡ್ಡೆ ಸಾರಿ ಉಂಡ ಎಂಕ್ ಯಾನ್ ಜಾಸ್ತಿ ದೆಪ್ಪುಜಿ ಜಾತಿ ಎಂಕ್ ತೆಲುಪುದ ಸೀರೆ ಬೋಡು ಯಾನ್ ಐಕೊಂತೆ ಒಂಜರ ಸಾರದ ಸೀರೆ ತಿಕ್ಕಂಡ ಯಾವ ಮಾಲ್ ಬೋಡು ಮಾಲುಂಡು ಕೊರ್ಪಾರ ವನಿತ ನಿಲಾಡು ಪೂರ ಯಾನ್ ಕನಪ ದೀತೆ ವನಿತರ ಬಂತೆ ಇರೆ ಬೊಂಬೈಗೆ ಮುಟ್ಟತ ಇಂಚಿ ಬರ್ರೆ ದೂರ ವನಿತ ನಿಲಾಡು ದೀತೆ ಮಾಲು ಸುಕ್ಕ ಟಿಕ್ಕ ಕಬಾಬು ಚಿಲ್ಲಿ 65 95 ಮಾತ ಉಂಡು ದಲ ವನಿತ ಬಂಡಾರ ಅದು ಮಾತ ಉಂಡು ಇರ್ ಬತ್ತ ತಿನ್ಪುನ ಮಾತ್ರ ಬಾಕಿ ಬುಕ್ಕ ಮೆಸೇಜ್ ಮನ್ಪುಲೆ ವಾಟ್ಸಪ್ ಮನ್ಪೆ ಓಕೆ ಓಕೆ ಹಚ್ಚಿ ಮನ್ಪು ಕರವೇನಪ್ಪುಂಡ ಟೆನ್ಷನ್ ಮಾಡ್ತಂದಾನ ಅಂದದೆ ಬರ್ಪಿನ ತೂಲೆ ಭಾರತಿ ಮ್ಯಾಮ್ ದಾದ ಮಲ್ದಾರು ತಿಂಡ್ರೆಗು ದಾಲೆಜ್ಜಿ ದಾಲ ಮಂದಿಜ್ಜಿ ఏ టైప్ మల్పున బచ్చును ಟೈಪ್ ಮಲ್ ಬಚ್ಚುಂಡು ಗೆಲೆಗ್ ಬೇಲೆದ ಪ್ರೆಸರಿ ಕರ್ಮ ಅಂಚ ತರ ಬೇನು ಜಾಸ್ತಿ ಏನ ಎಂಗುಲ್ ಅಲ್ತ ಅಮ್ಮನ್ ಅಕ್ಲೇನು ಸರ್ವಿಸ್ ಎಕ್ಸ್ಪ್ರೆಸ್ ಬಸ್ ಸ್ಟ್ಯಾಂಡ್ ಬಿಡ್ದು ಎಂಗುಲ್ ಮರ್ದು ಪೋಯಿನಿ ಇರ್ನ ಪುಲಿ ಮುಂಚಿಗಿತ್ತೆ ಅಜಿಪ ಸಾರ ಖರ್ಚು ಮಾಡ್ತದ ಬರೋಡು ಅಂಚನೆ ಒಂಜಿ ಕೆಲಸ ಅಂಬ್ರ ಅಜಿಪ ಸಾರ ಇರ್ನ ಕೈತಲೆದಿಲ್ಲ ಅಲ್ಪನಿ ತಿನ್ನೆ ಪುಲಿ ಮುಂಚಿ ಮಂತ್ ತಿನ್ನೆ ಮಂಡೆ ಚೇಜ್ ರೆಸಿಪಿ ಬೋಡ ಎನ್ನ ಯೂಟ್ಯೂಬ್ ಚಾನಲ್ ಪೋಲೆ ಪುಲಿ ಮುಂಚಿ ಮನ್ಪುಲೆ ತಿನ್ನೆ ಅಜಿಪ ಸಾರ ಖರ್ಚು ಮಾಡ್ತದ ಒಂಜಿ ಪುಲಿ ಮುಂಚಿಗೋಸ್ಕರ ತಿಂಡ್ರೆ ಬರ್ಪಾರ ಇರು ಅಲ್ಲಿ ಕಾಂಡೆ ಪೋಯಿ ಅದು ಹೆಚ್ಚು ಬುಡ್ದು ಬತ್ತಾ ಬಸ್ ಸ್ಟ್ಯಾಂಡ್ ಪೋಯಿರು ಎಂಕುಲು ಅಲ್ತ ಮರ್ದು ಪೋಯಿ ಅಮ್ಮನ ಇಲ್ಲಿಕೊಂಡು ನಾನು ಕಾರ್ದ ಮಿತ್ತು ಕಾರ್ ಪಾಡುಜಿ ನಮ್ಮ ಸಿಂಪಲ್ ಸಿಂಪಲ್ಗೆ ನಾನು ಆಗ್ಲೇ ಬುಡ್ದು ಮರ್ದು ಪೋಯಿ ಅಮ್ಮನ ಬ್ಯಾಂಡೇಜ್ ಮಂತ್ ಬತ್ತೆ
ಬುಧವಾರ ಕೂಡ ಅಡ್ಮಿಟ್ ಅವಳು எனக்கு ಫೋಟೋ ಕಡ ಪ್ರಿಯತ ಬಾ ಎಂಕ್ ಮಂಡೆ ಬರಹಳ ಆತನು ಅಂದದೆ ಹೆಚ್ಚು ಕಾಸಿಜ್ಜಿದೆ ಟೆನ್ಷನ್ ಆಯ್ತು ನಾನಿದೊಂದು ಎಂಚಲ ಆಂಡು ನಾನು ಅದಾದರ ದೇವರೇ ಗೊತ್ತು ಈ ಕೊರ್ಪೆಂಪಿನಕುಲೆ ಕೊರ್ಪು ಜೇರ್ದು ಏನೆಲ್ಲ ನಂಬುದು ಕುಲ್ಲುಂಡ ಆಯ್ಚು ಗೊತ್ತಂಡ ಎಂಕುಲೆ ದಾದಾಳ ನಮ್ಮ ಅನ್ಪೋಡು ಇಂಕ ಐಕೆ ಮಂಡೆ ಬೆಚ್ಚಾಪಿನಿ ಇಂಕ ಮಸ್ತ್ ಟೆನ್ಷನ್ ಉಲ್ಲ ಏನು ದಾಲ ಬುರ್ಚಿಂದಾತನ ಇಂಕ ಸತ್ಯ ಕೂಡ ಏನು ಕುಲ್ಲೋಡಾಂಡಲ ಒಂಜು ವಾರ ಈತ ಎಲ್ಲ ಬುಧವಾರ ಪೋಂಡ ಏನು ಎಲಂಜಿ ಶುಕ್ರವಾರ ಬುಧವಾರ ಗುರುವಾರ ಫುಲ್ ಟೆಸ್ಟ್ ಅದು ಶುಕ್ರವಾರ ಆಪ್ರೇಷನ್ ಶನಿವಾರ ಐತಾರ ಸೋಮವಾರ ಮಂಗಳವಾರ ಫುಲ್ ಕ್ಲಿಯರ್ ಮನ್ಪೇರಿಗೆ ಬುಧವಾರ ಪೋಡು ಅಲ್ತು ಬೇಕ ತಿಂಗೊಲ್ಗೊರ ಪೋದು ದಾದನ ಮನ್ಪೋಡು ಕುಡಾವು ಸ್ಟಿಚ್ಚಿ ಗುಣ ಓಡುಗೆ ಅಮ್ಮನ ಗುಣ ಇರಕ್ಕೆ ಏನೊಂದು ಇಜ್ಜಿ ಅಮ್ಮಗ ಶುಗರ್ ಉಂಡತ ಅವು ಪೂರ ಒಂದಾತಂದೆ ಅಮ್ಮ ಗೊತ್ತಿಜ್ಜಿ ಹಂಗೆ ಪಂತಿನ ಗುಣ ಆತಂಡು ನೀರು ಬರ್ಪುಂಡು ಅಂಚಂದು ಜಾಸ್ತಿ ಟೆನ್ಷನ್ ಮನ್ಪುಚ್ಚಕ್ಕ ಅಂದ್ಯ ಮನ್ಪರ ಬಲ್ಲಿ ಪಂದು ಎನ್ನು ದಾದಂಪುನು ಅಡ್ಡೆ ಮುಟ್ಟ ಕುಳ್ಳೋಳು ಅಂದದ ಹೆಚ್ಚು ಜಾಸ್ತಿ ಕುಲ್ಲರ ಮನ್ಪರ ಬಲ್ಲಿ ಇಲ್ಲದಿದ್ರು ಕಣ್ಣೆದುರು ಪುನಗ ಟೆನ್ಷನ್ ಆವಂದು ಕುಲ್ಲುವ ಶುಗರ್ ಬೇಗ ಗುಣ ಆಪುಜಿ ಅಂದು ಶುಗರ್ ಇತ್ತೆ ಅಂಕ್ಲು ಮಾತ್ರ ಕೊರ್ಪ ಅಮ್ಮ ದಾಲ ಎತ್ತೆಯಾನು ರಾಗಿದ ದೋಸೆ ಮಂತೆ ಬೊಕ್ಕ ಮೆಂತೆ ಸೊಪ್ಪು ಪಲ್ಯ ಮಂತ್ ಕೊರಿಯೆ ಅವು ಕೈಪೆಗೆ ತಿನ್ಪುಜಮ್ಮ ಅಂತ ತಿನ್ಲೆ ಬಂಡೆ ನಿಜ ದೇವೇರು ಉಲ್ಲೆರ ದೇವೇರು ಒಂಜಿ ಹೊರ ಏನು 15 ದಿನ ಉಪ್ಪುನಗನೆ ದೇವೇರು ಇತ್ತಿಜೇರು ನಾನು ಎಲ್ಲಂಜಿ ದೇಕ್ ದೇವೇರು ಉಲ್ಲೇರಂದು ಬನ್ಪುನ ಪೊಕ್ಕಡೆ ಹೊರ ಎಂಕೆ ಎಣ್ಣೆ ಮಿತ್ತೆ ಅಂತ ಜಿಗುಪ್ಸೆ ಆಪುಂಡು ಎಣ್ಣೆ ಮಿತ್ತೆ ಎಂಕೆ ಬೇಜಾರಾಪುಂಡು ಐಕ್ ದಾದ ಮನ್ಪುಂಡು ಎಂಕ್ ಮುಲ್ಪ ಈ ನೆಟ್ ಸರಿ ಇತ್ತಿನ ಸರಿ ಆಪುಂಡು ಮುಲ್ಪನೆ ಅಂಕುಡು ಇಂಚ ಬರೀತೀರ ಕ್ರಾಸ್ ಇಂಚ ಬರೀತೀರ ದೇವೇರು ಸತ್ತ ಬರೀತಿಜೇರು ಅದು ಒಚ್ಚಿದೇರ ಬಕ ಅಂಕಲ ಪಂಡ್ರೆ ಅಪ್ಜಿ ಅನ್ ಗಡಿ ಇಂಚ ಮುಂಡ ಪೂರ ಇಂಚ ಒಚ್ಚು ಆಯ್ತ ಸೆಕೆಕ್ ಅಂಚ ಅವಳು ಒಚ್ಚಿపోతున్నా ಬರೀತೀರ ಪೂರ ಅಂಚಾತನು ಇರ್ನ ಅಮ್ಮ ಇಂಚ ಉಳ್ಳೇರು ಉಳ್ಳೇರಿ ನನ್ನ ಹುಷಾರು ಉಳ್ಳೇರು ಕೂಡ ಬುಧವಾರ ಅಡ್ಮಿಟ್ ಆವಡು ಕೂಡ ಒಂಜಿ ಆಪ್ರೇಷನ್ ಉಂಡು ಗಾಯ ಜೋರು ಆತನು ಕೂಡ ಒಂಜಿ ಆಪ್ರೇಷನ್ ಅಂತ ಸೈಡ್ ಬೈದನು ಕೂಡ ಅವನ್ ಕೂಡ ತಿಪ್ಪೋಡು ಎಂಕ್ ಆಪುಜಿ ಮಂಡೆ ಬೇನೆ ಎನ್ನದೇ ಮಂಡೆ വെച്ചാപ്പുನು ಭೂತ ಕಂಡನಿ ದೇಗು ತೂಲೆ ತೂಜುಂಡ ಅಂದು ಭೂತ ಕನ್ನಡಿ ಇದು ತೂಲೆ ತೂಜುಂಡ ಬಂದು ಒಯ್ಕದೆ ಭೂತ ಕನ್ನಡಿ ಜೀವಿ ನಾನು ಒಯ್ಕದೆ ಬರೆತಿನ ತೋಜಂದವುಲ ಒಚ್ಚಿದು పోతు ನಾವು ಅಂದೇ ಮಸ್ತ್ ಬಂಗಾತೆ ಅಂದಿ ಬೊಕ ದಾದ ಬನ್ಪುನು ವೆನೆಸ್ಡೇ ಮಾರ್ನಿಂಗ್ ಅಡ್ಮಿಂಟ್ ಮನ್ಪೆರೆಗ್ ಆಂಡ ಮನ್ಪುಜಾನು ಗುರುವಾರ ಕಾವ್ಯನ ಬರ್ತ್ಡೇ ಆತ 8 ತಾರೀಕು ಹೋದ ಅಡ್ಮಿಟ್ ಬಂತನ 9 ತಾರೀಕು ಕಾವ್ಯನ ಬರ್ತ್ಡೇ ಆತದೆ ಅವಾಗ ಇಂಗ್ಲು ಹೋದ ಅವಲ್ಕುಲುನಾ ಐ ಕ್ಯಾನ್ ಮನ್ಪುಜಿ ಪೂ ಆತೇರ್ದು ನೆಕ್ಸ್ಟ್ ವೀಕ್ ದೀಪ ಅಂದ್ಯಾನ್ ಡಾಕ್ಟರ್ ಪಂಡದು ಒಂಜು ವಾರ ಮುಟ್ಟ ಬೋ ಟೈಮ್ ಇಂಕ್ ಪಕ್ಕಡ ರಜೆ ಇಜ್ಜಿ ಅಂಚ ಮಾಡು ಆಲು ಉಲ್ಲಲದು ಇಲ್ಲಡಾನಿ ಅಂದ ಆನಿ ಉಲ್ಲಲ್ಲ ಎಂಕುಲು ಇಜ್ಜಿನ ಯಾನು ಬುಧರ ಅಡ್ಮಿಟ್ ಬಂತನ ಗುರುವಾರ ಏರು ಉಳ್ಳೇರು ಮೂಲು ಅಲ್ಲ ಬರ್ತಿರದಾನೆ ಎಂಕುಲು ಅವಲು ಪಡ ಆಲು ಒರ್ತಿದ್ದ ಆದ ಮನ್ಪಲ್ ಪಾಪ ಬರ್ತಿರದಾನೆ ಎಂಕುಲು ಇಜ್ಜಿನ ಕೇನೋಡು ಬಂದು ಐಕೆ ಎಲ್ಲಂಜಿ ಬುಧರ ತೆಂಕುಲು ಮೆತ್ತ ಬುಧರ ಪೋದು ಕೇನು ಅಡ್ಮಿಟ್ ಮನ್ಪ ಆಪುಂಡ ಪಂಡದು ನೆಕ್ಸ್ಟ್ ಬುಧರ ಬೋಡು ಅಂದು ಎಂಕುಲು ಬರ್ಪತಿ ಅಂದ ನಿಕುಲ ಬರ್ಪರ ದಾನಿ ಅನ್ ರಜ ಶಿವನ ಇನಿಯತ ಬರ್ತಡೆ ఆయన ಇನಿ ಅಂಚಾಕಲು ಒಟ್ಟಿಗೆ ಮನ್ಪಿರೋದು ಅದನ್ನು ಗೊತ್ತಿಜ್ಜಿ ಕುಡೊಂಜಿ ಜಂತಲ್ಲ 9 ತಾರೀಕಿಗೆ ಅಕ್ಲೇಗಿ ಜಾಲಿ ಅಂದು ಅಂದಂದು
ಏರ್ ನೈ ಬೊಕ್ಕ ಪನ್ಕ ಅವನ ಫ್ರೆಂಡ್ ಎನ್ನ ಫ್ರೆಂಡ್ನ ಒಟ್ಟಿಗೆ ಮಲ್ಪೊಲಿಯತೆ ಮೂಜಿ ದಾದೆಂದೆ ಒಟ್ಟಿಗೆ ಮಲ್ಪೊಲಿಯತೆ ಮೂಜಿ ದಿನ ಗ್ಯಾಪ್ ಶಿವಗೆ ಬೊಕ್ಕ ಕಾವ್ಯ ಅಂದು ಮೇನ ಆಜಿ ಅಲ್ಲ ಒರಂಬ ಇನಿ ಬರ್ತಡೆ ಆತ ಶಿವನ ಪಾರ್ದತೈ ಒಂಜೇ ಖರ್ಚಿಡು ಆಪುಂಡು ಆಯ್ ಬರ್ಪೇತ ಅಲೆಗ್ ಬರ್ಡೇ ಕಾವ್ಯಗಿನಿ ಒಂಜಿ ಮೇರ್ಪೋದ ಅಂಗಿ ಕಂತ ಯಾನ್ಲ ಕಾವ್ಯ ಮೆರ್ನ ಲೆಕ್ಕಡು ಒಂಜಿ ಸರ್ತ ಮುನ್ನೂತ ಇವ ಸ್ವಪ್ನರ್ದು ಚೂಡಿದಾರ ಬೊಕೊಂಜಿ ತುಯ್ಯದೆ ಒಂದು ಸರ್ತಿ ಏನುದು ಅರ್ಧ ಟಾಪು ಪ್ಲಾಜಾ ಪ್ಯಾಂಟ್ ಮೊಲ್ಲ ಕೊಂಚ ಶಾಲು ಅವು ಇಂಕ ಇಷ್ಟ ಏಜಿ ಮುಲಿಗೆ ಒಂಥರ ಪಿಂಕ್ ಲೈಟ್ ಪಿಂಕ್ ಸ್ವಪ್ನರ್ದು ಎಡ್ಡೆಂಡು ಶಾಲು ಟಾಪು ಪ್ಯಾಂಟ್ ಶೋಕುಂಡು ಅವು ಮೇರ್ನ ಲೆಕ್ಕಡು ಎನ್ನದ ಆಲೆಜ್ಜಲಿ ಎನ್ನ ಪೂರ ದೇವೇರಿ ಆಸ್ಪತ್ರೆ ಡಾಕ್ಟ್ರಿಗೆ ಕೊಡ್ತೀನಿ ನಾನು ಈಜೆ ನಲ್ಲ ಒಂಜಿ ಬ್ಯಾಂಕ್ ಚೈನ್ ಇತ್ತಂದೆ ಯಾನು ಎನ್ನದಿತ್ತೆ ಅಲ್ಲ ಚೈನ್ಲ ಕಿವಿದಲ್ಲಿ ಇತ್ತದುಂಡ ಯಾರು ಅಲೆಗೊಂಜಿ ಸರ್ತಿ ಕಾಸು ಅಮ್ಮಗೆ ಪೋಪುನ ಹತ್ತು ನಾನು ಯಾನು ಅಲೆಗೊಂಜಿ ಸರ್ತಿ ಒಂಜಿ ಉಂಗಿಲ ಮಂತು ಕುರುಡು ಬಂದು ಎನ್ನದಿತ್ತೆ ಬಂಗಾರದ ದಾಲ ಅಂದಿತ್ತೆ ಅಲ್ಲಿಗೆ ಕೊರ್ಪೆ ಬಂಡದು ಆಯ್ತು ಇಂಕ ಒಂಜೊಂಜಿ ಅಡ್ಡ ಬರ್ಪು ಆಂಡ ನೆಕ್ಸ್ಟ್ ಮೇಕ್ ಹಾಲ್ ಬುಕ್ ಮನ್ಪಾರೆ ಪೋರೆ ಬಜ್ಪೇಡ್ ನಮ್ಮ ಎನ್ನುನನೆ ಆಂಡಿ ಅಂದು ಎಂಕುಲು ಎನ್ನುನನೆ ಆಂಡ್ ದಾದ ಮನ್ಪುನು ನೆಕ್ಸ್ಟ್ ಮೇಕ್ ಅವಾಗ ನಿನ್ನ ಶಿವಕುಮಾರಾಚಾರ್ಯ ನಮಸ್ಕಾರ, ಶುಭ ಸಂಜೆ. ಊಟ ಆಯ್ತಾ ಮೇಡಮ್? ಹೌದು, ನಂದು ಊಟ ಆಗಲಿಲ್ಲ, ಇನ್ನು ಆಗಬೇಕು, ಮತ್ತೆ ಮಾಡೋಣ ಅಂತ. ನಿಮ್ದಾಯ್ತಾ? ಹೇಗಿದ್ದೀರಾ? ಬಕ್ಕ ಸಮಾಚಾರ ಮೇಡಮ್? ಬಕ್ಕ ಮುಖ್ಯ ಸಮಾಚಾರ ನಿಕ್ಕಲ್ನ ಪನ್ನಡು ಏನ್ ಚೊಲ್ಲಾರಂದು. ಶಿವಕುಮಾರಾಚಾರ್ಯ ಹೇಗಿದ್ದೀರಾ ನೀವು? ರಡ್ಡು ವರ್ಷ ಪಂದಿನತೆ ಅಂದ್ರೆ 2 ವರ್ಷ ಆಪುಣತ ಈ ಮೇತ್ ನೆಕ್ಸ್ಟ್ ಏಪ್ರಿಲ್. ಊಟ ಆಯ್ತು ಮೇಡಮ್. ನಮ್ಮ ಮನೆಯಲ್ಲಿ ಬಿಸಿ ರಾಗಿ ಮುದ್ದೆ, ಸೊಪ್ಪು ಸಾಂಬಾರು. ಸೂಪರ್ ಆಯ್ತಾ ನಿಮ್ಮದು? ಬಿಸಿ ರಾಗಿ ಮುದ್ದೆ. ಹಾಂ ಸರಿ ಅಪ್ಪ. ಇಂಕೇನದ ಅದೇ ಕಾಂಡೆ ಪಲ್ಯ ಲೆಕ್ಕೊಡು ಪೋಪಿನಿ ನೈಟ್ ಬರ್ಪಿನಿ ಅವೇ ಎನಿ ಟೈಮ್ ಬಿಸಿಯೇ ಅಂದಿ ದಾದ ಮನ್ಪುನು ಬೆನೋಡಾಂಡ ತಿನ್ನೋಡು ಬೆನೋಡು ಅಂಚೆನೆ ದಿನ ಅಂಚೆನೆ ಐತೆ, ರೂಲ್ಸ್ಲ ಅಂಚೆನೆ ಐತೆ. ರಾತ್ರಿ ಆಪಿನಿ ಜಪ್ಪೋಡು ಕಾಂಡಲ ಆಪಿನಿ ಹಾಕಿದ ಬೇಲೆ ಮನ್ಪೋಡು ರೂಲ್ಸ್ ಬರ ಅಂಚೆನೆ. ಪರೋಡಾನ ಬೆನೋಡು ಈರು ಪರೋಡಾನ ಬೆಲ್ಲೆ ಪರ್ಪರ ಉಲ್ಲ ಪರ್ಪು ನೆನಾಂಡು ಮಾರ ಎರೆಗು ನೀರು ಬರ್ರೆಗೆ ಬೆರಡುಂಡ ನೀರು ದಿಕ್ಕು ಜವಲು ಒಲ್ಲ
ಒರಸುನುಡು ಅನಬೇ ನೋಡು ನೀರು ಪರಿ ಭಾರಿ ದುರ್ಪಿದು ಮಾರ್ರೆ ಮನೆ ఇమన లేదు మోడదులే పోండు ಉಳ್ಳಾರ ಉಳ್ಳೆ ಬಕ ದಾದೆ ಒನಸಿಗೆ ಟೊಮೆಟೊ ಸಾರಿಗೆ ಮೂಲು ನೀರಿಗೂ ಕಾಸ್ಟ್ಲಿ ಪೆಟ್ರೋಲ್ ಗಗ್ಗ ಅಂದೆ ಬನ್ನಾಗ ಪೆಟ್ರೋಲ್ ಬರ್ತದೆ ಒಂಜಿ ಕ್ಯಾನ್ ಒಂಜಿ 10-20 ಲೀಟರ್ ಪೆಟ್ರೋಲ್ ಕನ್ನೆ ಅಂದದೆ ಮೂಜಿ ಸರ್ತಿ ಪೋಂಡು ಮನ ದಾದೆ ಮನ ಎಂಚಿನ ಎಕಡೆ ತೂತೋಡು ಮುಟ್ಟಾಡ್ದೆ పోతుంది పోతాನೆ మన ಭಾರಿ ಸೌಂಡ್ ಮಲ್ತೊಂದು ಪೋಂಡು ಬಕ ಮನ ಪೋನಾಗ ಸೌಂಡ್ ಆವ ಮಂದೆ ಸೌಂಡ್ಲೆಸ್ ಮನ ಅನ್ನದೇವು ಗುಡ್ ನೈಟ್ ಶೋಭಾ ಅಲ್ಲ ಅಚ್ಚು ಗುಡ್ ನೈಟ್ಗೆ ಶೋಭಾ ತುಲಾ ಗುಡ್ ನೈಟ್ ಪಂಡ್ರೆ ಬತ್ತಿನ ಅಂದು ಮುಟ್ಟಪ್ಪೆರ ಏರ್ಪೋರ್ಟು ಕೈತಲತಿ ಅಂದು ಬಜ್ಪೆ ಬಜ್ಪೇಡೆ ದೂರ ಉಂಟು ಮಸ್ತ್ ದೂರ ಉಂಟು ತೆಗ್ಲಿ ಕೋಣೆ ಇಜ್ಜಿ ಕೋಡೆ ಹಣ್ಣು ಬಿರಿಯಾನಿ ಬಂದೆ ಮೆಗ್ದಿತ್ತಲ್ಲ ತೆಂಚ ಹಾಲು ಅಂದದೆ ಅಲ್ಲೇ ಮುಟ್ಟ ಹೊಡತ ಅಕ್ಲೆ ಮುಟ್ಟ ಹುಡ್ಗೆ ಐಕ್ ಅಕ್ಲಿಗೆ ಅಲ್ಪಕ್ಕೆ ಮುಟ್ಟ ಹೊಡ ಅಡೆಗೆ ಮುಟ್ಟತ ಆನೆ ಪಾತಿರ್ನ ಪಂತಿನತ ಮುಟ್ಟ ಹೊಡ ಐಕ್ ಅವಲೆ ಮನ್ಪೋಡು ಒಂದು 5 ಮೆಂಗ್ಲಿಗೆ ಇಲ್ಲದು ಓಡು ಅಡಿಗೆದ ಸಪ್ರೇಟ್ ಇತ್ತಿನ ಇಂಚು ನೆಟ್ಟು ಬರ್ಚಿ ಫ್ಲ್ಯಾಟ್ ಮಾತು ಬರ್ಚಿ ಅಲು ಆಲಾಪು ಜಲ್ಗೆ ಫ್ಲ್ಯಾಟ್ ಅಂಡ 2 ವರ್ಷ ಉಂಡು ಪಂಡ್ರಾಬ್ಜಿ 2 ವರ್ಷ ಕಣ್ಣು ಮುಚ್ಚಿದು ಆನೆ ಬರ್ಪು बस टाकली मोठा आता पोलाला टाकली ऐक ಏರ್ಲೇಚಿ ಮಾತೆಲ್ಲ ಬೈಯದು ಪೂರ ಬೈಯದು ಓಕೆ ಅಂಜನ ಮಾತಾಡಿಲ್ಲ ಗುಡ್ ನೈಟ್ ಬಾಯ್ 3 ಜನ ಉಳ್ಳೇರು ನಿಕುಲೇದ 3 ಜನ ಇಪ್ಪುನು ಬಿಗ್ ಬಾಸ್ ಏನಾಚು ಅಲ್ಲಿಗೆ ಗುರುವಾರ ರಜೆ ಆಯ್ ಬರ್ಪೆ ಶಿವ್ ಬರ್ಪೆ ಎಂತ ಪೂಜೆ ಕಾಮಿಡಿ ಆಪುಂದೆ ತೂಗದೆ ಎಂತ
ಇನ್ನೊಂದು ಕುಜಲ್ದುಲಗೆ ಮಾಡಲು ಉದ್ದ ಬರ್ತೀನಿ ಇದು ಕುಜಲ್ ಉದ್ದ ಬರ್ತೀನಿ ಮೀರ ಬಾಡ್ನದ ಅಂಚ ಬಾಯ್ ಸರಿ ಹಚ್ಚು ಗುಡ್ ನೈಟ್ ಬಾಯ್ ಅಂಬಕ್ಕ నీకు వాట్సాప్ మెసేజ్ పంపా బాయ్ బాయ్ నేను అవుతూ బిగ్ బాస్ వస్తుంది బాయ్ అవే మాతేరిగ్లా బాయ్ ఆల్ గుడ్ నైట్ టేక్ కేర్ గుడ్ నైట్ వచ్చు